ದೇವರಿಗೆ ಅಂಚನೆ ಅಪ್ಪೆಗೆ ಅಲ್ಪ ಸಾನ್ನಿಧ್ಯೋಡು ಆ ಸೇವೆ ನಡೆತದೆ, ಅನ್ನ ಸಂತರ್ಪಣೆ ನಡೆತದೆ. ಬಯ್ಯದ ಪುರ್ತುದ ಕಾರ್ಯಕ್ರಮ ಮೊದಲೇ ಮುಂಜಾತ ಊರುಡು ಐಸಿರದ ಕಾರ್ಯಕ್ರಮ, ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟಿಗೆ ಧರ್ಮಗದ್ದಿಗೆದ ಸಭೆಲೀಸು ಮಲ್ಪನಚಿನ ಪುರ್ತು ಈ ಒಂಜಿ ಸಭೆಲೀಸಿದ ಆಶೀರ್ವಚನ ಕೊರ್ರ ಬೈದಿನಂಚಿನ ಪೂಜನೀಯ ವೇದಮೂರ್ತಿ ಶ್ರೀ ಗೋಪಾಲಕೃಷ್ಣ ಅಸ್ರನ್ನರ್, ಅನುವಂಶಿಕ ಅರ್ಚಕರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕಟೀಲು ಕಾರ್ಯಕ್ರಮದ ಇಂಥ ಭಿನ್ನಾದಿಗೆದ ಮನೆಕ ಡಾಕ್ಟರ್ ಪುನೀತ್ ಏನಪ್ಪಯ್ಯ ಸಂಸ್ಥೆದ ಮುಖ್ಯಸ್ಥರು ಅಂಚನೆ ಕಾರ್ಯಕ್ರಮದ ಮಲ್ಲ ಭಿನ್ನಾದಿಗೆದ ಮನೆಕ ವಂದನೀಯ ಧರ್ಮಗುರುಗಳು ಡೊನಾಲ್ಡ್ ನಿಲೇಶ್ ಕ್ರಾಸ್ತಾ, ಆಡಳಿತಾಧಿಕಾರಿ ಫಾದರ್ ಮುಲ್ಲರ್, ಹೋಮಿಯೋಪತಿ ವೈದ್ಯಕೀಯ ಕಾಲೇಜ್ ಬೊಕ್ಕ ಆಸ್ಪತ್ರೆ ದೇರ್ಲಕಟ್ಟೆ ಕುಡ್ಲ ಅಂಚನೆ ಈ ಒಂಜಿ ಕೂಟೋಗು ನಮ್ಮ ಪದಾಧಿಕಾರಿಗಳ ಅಧ್ಯಕ್ಷರಾನಿಂಚಿನ ಈಶ್ವರ್ ಶೆಟ್ರ್, ಅಂಚನೆ ಕಾರ್ಯಾಧ್ಯಕ್ಷರಾನಿಂಚಿನ ಸಂಜೀವ ಪಿಲಾರ್, ಅಂಚನೆ ಕಾರ್ಯದರ್ಶಿ ಚಂದ್ರಾಸ್ ದಾಸ್, ಅಂಚನೆ ಲೋಕೇಶ್ ಶೆಟ್ಟಿ ಪಿಲಾರ್ ಕೋಶಾಧಿಕಾರಿ, ಅಂಚನೆ ಸವಿತಾ ವೇಣುಗೋಪಾಲ್ ಅಧ್ಯಕ್ಷರು, ಅಂಚನೆ ಅರುಣಾ ದೇವರಾಜ್, ಅಂಚನೆ ಮಮತಾ ಉಪೇಂದ್ರರಾಜ್ ಮಕ್ಕಳು ಮಾತಾ ಸೇರ್ದು ಬಿನ್ನರ್ ನಕ್ಲೇನ ಈ ಚಾಬಾರ್ದ ಬಮ್ಮಗು ಎದುಕೊಂಡು ಬಂದ್ಕೆದುಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಸನ್ಮಾನಿಸಿದ ತಾರನಾಥ ಗಟ್ಟಿಲ ಬೈದೇರು ಅರೆಲ್ಲ ಈ ಒಂಜಿ ಚಾಬಾರ್ದ ಬಮ್ಮಗು ಎದುಕೊಂದುಲ್ಲ ಬಂದುಲೆ ಮಲ್ಲ ಬಿನ್ನರ್ ನಕ್ಲೆ ಅವರ ಜೋರದ ಕೈತಾಡ್ತೊಡ್ಡು ಚಾಬಾರ್ದ ಬಮ್ಮಗು ನಿಖಲ್ ಎದುಕೊಂಡರೆ ಹಾಕ್ಲಿ ಮಾತೆರೆಲ್ಲ ಖುಷಿ ಕೊರಡು ಬಂದಕ್ಕೆ ಏನೊಂದು ಪಿಲಾರ್ ಚಂದ್ರಾಸ್ ದಾಸ್ ಕಾರ್ಯದರ್ಶಿ, ಲೋಕೇಶ್ ಶೆಟ್ಟಿ ಪಿಲಾರ್ ಕೋಶಾಧಿಕಾರಿ, ಅಂಚನೆ ಅಧ್ಯಕ್ಷರು ಸವಿತಾ ವೇಣುಗೋಪಾಲ್, ಅರುಣಾ ದೇವರಾಜ್ ಕಾರ್ಯದರ್ಶಿ, ಮಮತಾ ಉಪೇಂದ್ರ ದಾಸ್ ಕೋಶಾಧಿಕಾರಿ ಮುಕುಲ ಈ ಚಾಬಡ್ ಪಾಲ್ದೆತನೋಡ್ ಬಂದಕೆಂದುಲೆ ಪುರ್ಲುದ ಕಾರ್ಯಕ್ರಮ ಮಾಗನದ ದೇವರ ಸ್ವಾಮಿ ಸೋಮನಾಥ ದೇವರಿಗೆ ತರತಕ್ಕ ಒಂದು ವಕ್ರತುಂಡ ಮಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರುಮೆ ದೇವ ಸರ್ವಕಾರೀಶು ಸರ್ವದ ಮಹಾಗಣಪತಿ ದೇವರಿಗೆ ಸುಗಿತಲನ ಸಂದೈತ ಮಲ್ತೊಂದು ಧರ್ಮತ್ತಿನಮನ್ನ ಪುಣ್ಯದ ನೆಲೆ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಿಡ್ಡೆ ಪಂಚವರ್ಣದ ಪುಂಚದ ಮನ್ನಗ ಸರಿ ಸಮಾನವಾಯಿನಚಿನ ನಾಗಬ್ರಹ್ಮ ಕ್ಷೇತ್ರ ಬಂದುಲೆ ಪುರ್ಲುದ ಕ್ಷೇತ್ರ ಬಂದುಲೆ 17 ವರ್ಷದ ಈ ಒಂಜಿ ಪ್ರತಿಷ್ಠಾ ವರ್ಧಂತಿ ಕಾರ್ಯಕ್ರಮ ಮೂಲು ಜಾತಿ ಮೇಲತ್ತು ನೀತಿ ಮಲ್ಲೆ ಪಂಪಿನಚಿನ ಸಂದೇಶ ಕೊರ್ನಚಿನ ಮವಲ್ಲ ಕ್ಷೇತ್ರ ಪಂಡ ಬಾರಿ ಒಂಜಿ ಖುಷಿ ಆವೊಂದು ಬಂದುಲೆ ಸುರುಕಾದ ನಾಗಬ್ರಹ್ಮ ಕ್ಷೇತ್ರದ ಸರ್ವ ಈ ಒಂಜಿ ಬಂಧುಲೆಗಳ ಅವರ ಜೋರ ಕೈತಾಟೋಡ ಅಭಿನಂದನೆ ಸಂದೈತ ಮಲ್ಪೊಂದು ಈ ಪುರ್ತುಡು ಪಂಜಂದಾಯ ಬಂಟ ಸತ್ಯನ ವೈದ್ಯನಾಥ ಜುಮಾದಿ ಬಂಟ ಸತ್ಯನು ದುಂಬುದಿವೊಂದು ಬಬ್ಬು ಸ್ವಾಮಿನಿ ಅಂಚನೆ ಕೊರಗಜ್ಜನ ದುಂಬುದಿವೊಂದು ಸರ್ವ ಸಾನ್ನಿಧ್ಯದ ಸತ್ಯ ನೆನವರಿಕೆ ಮತ್ತೊಂದು ನಾಗದೇವಿಯರು ಅಪ್ಪೆ ರಕ್ತೇಶ್ವರಿಗೆ ತೆರೆತಕ್ಕ ಒಂದು ಪುರ್ಲುದ ಕಾರ್ಯಕ್ರಮನು ಶುರು ಮಲ್ಪರೆ ಅನ್ನುಕೇನೊಂದು ಪ್ರಾರ್ಥನೆ ಮೂಲಕ ಈ ಕಾರ್ಯಕ್ರಮ ನಡಪಾದುಕೊಂಡು ಬಂದುಕೆಂದುಲೆ ಕುಮಾರಿ ಸಾನ್ವಿ, ವೈಷ್ಣವಿ, ದಿವ್ಯಾ, ಅಂಚನೆ ಸಿಂಚನ, ನಿಖಿತಾ ಮುಕುಲು ಪ್ರಾರ್ಥನೆ ಮೂಲಕ ಈ ಕಾರ್ಯಕ್ರಮ ನಡಪಾದುಕೊಂಡು ಬಂದುಕೆಂದುಲೆ ಮಾತೆಲ್ಲ ಲಕ್ಕದುಂತೋಡು ಬಂದುಕೆನದುಲೆ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ, ಕೈಲಾಸಗಿರಿಯಿಂದ ಧರೆಗಿಳಿದು ಬಾ. ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ, ಕೈಲಾಸಗಿರಿಯಿಂದ ಧರೆಗಿಳಿದು ಬಾ. ಬೆಳಗಿ ಬಾ ಹೊಳೆದು ಬಾ, ಬೆಳಗಿ ಬಾ ಹೊಳೆದು ಬಾ ಗಣಪತಿ ಗಣಪತಿ. ಮುತ್ತಿರುವ ಕತ್ತಲನ್ನು ದೂರ ಮಾಡು ಬಾ, ಮುತ್ತಿರುವ ಕತ್ತಲನ್ನು ದೂರ ಮಾಡು ಬಾ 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 ಬಾ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಅಕ್ಕರೆಯ ಆಕಾರ ಮೈ ತಳೆದು ಬಾ, ಸೌಮ್ಯದ ಸಾಕಾರ ಮೂರ್ತಿಯಾಗಿ ಬಾ. ಅಕ್ಕರೆಯ ಆಕಾರ ಮೈ ತಳೆದು ಬಾ, ಸೌಮ್ಯದ ಸಾಕಾರ ಮೂರ್ತಿಯಾಗಿ ಬಾ. ನಲಿದು ಬಾ ಒಲಿದು ಬಾ, ನಲಿದು ಬಾ ಒಲಿದು ಬಾ ಗಣಪತಿ ಗಣಪತಿ. ಇಳೆಯತ್ತ ಹರುಷ ವರುಷ ಸುರಿಸುತ್ತ ಬಾ, ಇಳೆಯತ್ತ ಹರುಷ ವರುಷ ಸುರಿಸುತ್ತ ಬಾ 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 ಬಾ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ,
ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಸಾನ್ವಿ ವೈಷ್ಣವಿ ದಿವ್ಯ ನಿಖಿತಾ ಸಿಂಚನ ಮಕ್ಕಳಿಗೆ ಸೊಲ್ಮಿನ್ ಸಂದೇತ ಮತ್ತೊಂದು ಬಂದುಲೆ ಬತ್ತಿ ಬಿನ್ನರ್ ನಕ್ಲೆಂಡು ಮಾತ ಬಂದುಲೆಲ್ಲ ಪ್ರೀತಿಡು ಮೂಕೆಡು ಎದುಕೊಂದುಲೇರು ಬಂದುಲೆ ಕ್ಷೇತ್ರದ ರೂವಾರಿ ಅನಿಚಿನ ಸನ್ಮಶೂತ ಸಂಜುವ ಪಿಲಾರ್ ಇತ್ತೆ ಸ್ವಾಗತ ಮೂಲಕ ಮಾತೆರೆಲ್ಲ ಮೂಕೆಡು ಎದುಕೊಂಡು ಬಂದ ಅಲ್ಡಕ್ಕೇನದುಲೆ ನಾಗಬ್ರಹ್ಮ ಕ್ಷೇತ್ರ ಲಕ್ಷ್ಮೀಗುಡ್ಡೆ ನೇತ 17ನೇ ವರ್ಷದ ವಾರ್ಷಿಕ ಮಹೋತ್ಸವದ ಕಾರ್ಯಕ್ರಮ ಇನಿ ಕಾಂಡೆ ಪ್ರಾರಂಭವಾದ ಮಧ್ಯಾಹ್ನ ಮುಟ್ಟ ನಡತದು ಮಧ್ಯಾಹ್ನ ಮಹಾಪೂಜೆಯದು ಬರೀ ಮಲ್ಲ ರೀತಿಯ ಅನ್ನ ಸಂತರ್ಪಣೆ ನಡತದು ಬಯ್ಯದ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಮ್ಮ ಸೇರುದಿಲ್ಲ 17 ವರ್ಷಗಳ ಮೂಲಕ ಕಾರ್ಯಕ್ರಮ ಬಾರಿ ಅಚ್ಚುಕಟ್ಟಾದು ಬಕ ಎಲ್ಲಿಯ ಸಮಯಾವಕಾಶ ಈ ಸಭಾ ಕಾರ್ಯಕ್ರಮ ಎಂಕಲ್ ಬಾರಿ ಮುಗಿತು ಒಂದು ಬಂತು ನಾವು ಅವು ಇತ್ತೆಲ್ಲ మరి ಎಲ್ಲಿಯ ದಯಕೆಂಡ ಬಾರಿ ಸುದೀರ್ಘವಾದ ಎಂಕಲ್ ಪಾತೆರ್ನಕ್ಲಿ ವೇದಿಕೆ ಏಪಲ ಕುಲ್ಲದು ಗಂಟೆಗಟ್ಟಲೆ ಪಾತೆರ್ನ ಪದ್ಧತಿ ಮೂಲ ಇಜ್ಜಿ ದಯಕೆಂಡ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಇಟ್లా ವಿಶೇಷವಾದ ಈ ವರ್ಷ ಸಮಯದ ಅವಕಾಶಗಳು ಮಸ್ತ್ ಉಂಡು ಸುರುಕಾದಿ ಜನಕೆಂಡ ಒಂಜಾತ್ ಡ್ಯಾನ್ಸ್ದ ಕಾರ್ಯಕ್ರಮ ಮಸ್ತ್ ಜನಕುಲು ಮೂಲ ಪುದರ್ ಕೊರ್ದಿತ್ತೇರು ಎಂಕ್ಲೆಗ್ ಅಕ್ಲ ಮಾತೆರೆಗಳ ಮೂಲ ಅವಕಾಶ ಕೊರ ಸಾಧ್ಯತೆ ಆದ್ದಿ ದಯಕೆಂಡ ಕಾರ್ಯಕ್ರಮ 16 ಗಂಟೆ 1 ಗಂಟೆದೊಳಗೆ ಮುಗಿಪೋಡು ಅಂಚಾದು ಪುನಗ ಅಕ್ಲೆ ಮಾತೆರೆಗಳ ಎಂಕಲ್ ಸಮಿತಿದ ಪರ ಅದು ವಿಷಾದಕ್ಕೆ ಅನ್ನೊಂದು ಬಹು ದುಂಬುದ ದಿನಟು ನಿಕಲೆಂಗೆ ಅವಕಾಶ ಕೊರ್ಪೇರ್ಲ ಬೇಜಾರು ಮಲ್ಪೊಚ್ಚಿಂದು ವಿನಂತಿ ಮಂತೊಂದು ಈ ಒಂಜಿ ಸಮಾರಂಭದ ಸುರುಕಾದ ಆಶೀರ್ವಚನ ಮಲ್ಪೆರೆ ಕೇಲ್ನಕನೆ ಕಟೀಲು ದೇವಸ್ಥಾನದ ಅಲ್ತ ಅನುವಂಶಿಕ ಅರ್ಚಕರಾಯನ ಗೋಪಾಲಕೃಷ್ಣ ಅಷ್ಟನೇರಿ ಈ ಒಂಜಿ ಕಾರ್ಯಕ್ರಮವು ಬರೋಡು ಪನ್ಲ ಕೇಳ್ನಕನೆ ಬಾರಿ ಸಂತೋಷ ಒಪ್ಪಿದ್ದು ಬತ್ತುದುಳ್ಳೇರು ಅರೇನು ನಿಕಲ್ನ ಊರು ದಕ್ಕಲ್ನ ಸಮಿತಿದ ಪರವಾದ ಪೂರಕವಾದ ಸ್ವಾಗತ ಅಂತದ್ದು ಅರೆಗೆ ಸಮಿತಿ ದಕ್ಕಲು ಮಾತೇರ್ಲ ಮಹಿಳಾ ಸೇವಾ ಸಮಿತಿ ಸದಸ್ಯರ್ಲ ಮಾತೇರ್ಲ ಒಟ್ಟು ಸೇರಿದು ಅರೆಗೆ ಒಂಜಿ ಫಲಪುಸ್ತಪುರದು ಗೌರವಿಸೋಡು ಪಂಡದು ನಿಕಲ ವಿನಂತಿ ಮನ್ಪು. ಮಿಗತ ದುಬೈ ಹಿಡಿತಿನೇಡ್ದಾರ ಅರ್ನ ಸಂಸ್ಥೆದ ಬಾರಿ ಪುದರ್ ಪಡೆಯಿನ ಅಲ್ತೊಂದು ಡಾಕ್ಟ್ರ್ ಪುನೀತ್ ಮೆರೆನು ಕಡಪುರದ ಕೊರ್ಪ ಎಂಕ್ ಬರಿಯರ ಪೂಜೆಂದು ಕೊಡೆ ಪಂಡದು ಫೋನ್ ಮೂಲಕ ತೆರಿಪದರೆ ಅಂಚ ಸಂತೋಷಡಾರೇನು ತರ್ನತ್ ಕಾಪಿ ಕಾರ್ಡ್ ಅರಡಲ ಬರೋಡು ಪಂದು ವಿನಂತಿ ಮಂತೊಟ್ಟಿಗೆನೆ ಅರ್ಲ ಸಂತೋಷ ಉಡಪ್ಪಿದಿಡೆ ಬೈದರೆ ಅರೆಲ್ನ ನಿಗಲ ಮಾತೆರಲ ಪರವ ಸ್ವಾಗತ ಮುಂದೆ ಅರೆದೆಗೆ ಚಂದ್ರಾಸ್ ದಾಸ್ ಲಕ್ಷ್ಮೀಗುಡ್ಡೆ ಆರು ಸಾಲ್ ಪಾಡ್ದು ಗೌರವಿಸೋಡು ಬಂದು ವಿನಂತಿ ಮಲ್ಪು. ಮುಖ್ಯ ಅತಿಥಿಯಾದ ಫಾದರ್ ಮುಲ್ಲಾರ್ ಸಂಸ್ಥೆದ ಹೋಮಿಯೋಪತಿ ಕಾಲೇಜ್ ಆಡಳಿತಾಧಿಕಾರಿ ಆಯ್ನ ಫಾದರ್ ಡೊನಾಲ್ಡ್ ನೀಲೇಶ್ ಕ್ರಾಸ್ತ ಮೆರಡೆ ಎಂಕಲ್ ಕೇಳ್ನಕನೆ ಬರೋಡು ಪಲ್ನಕನೆ ಸಂತೋಷ ಉಡಪ್ಪಿದ್ದಾರೆ ಇಡೆ ಬತ್ತೇರು ಅರೆಲ್ನ ನಿಕಲ್ ಮಾತವ ಪರವ ಸ್ವಾಗತ ಮಂತದ್ದು ಅರೇನು ವೇಣುಗೋಪಾಲ್ ಸಾಲ್ ಪಾಡ್ದು ಗೌರವಿಸೋಡು ಬಂದು ವಿನಂತಿ ಮಲ್ಪು. ನಮ್ಮ ಕ್ಷೇತ್ರದ ಸಮಿತಿಯ ಅಧ್ಯಕ್ಷರಾಯನ ಈಶ್ವರ್ ಶೆಟ್ಟುಡ್ಲೇರು ಅರೆಲ್ಲ ಸ್ವಾಗತ ಮಲ್ತಂದು ಅರೆಗೆ ನಮ್ಮ ಮನೋಹರ್ ಆರ್ ವೇದಿಕೆ ಬತ್ತು ಸಾಲ್ ಪಾಡೋಡು ಬಂದು ವಿನಂತಿ ಮಲ್ಪನು. ನಮ್ಮ ಸಮಿತಿದ ಕಾರ್ಯದರ್ಶಿ ಚಂದ್ರಾಸ್ ದಾಸ್ ಆರ್ಲ ವೇದಿಕೆ ಡೊಲೆ ಅರೆಲ್ಲ ಸ್ವಾಗತ ಮಲ್ತಂದು ಅರೆಗೆ ಬಾಬು ಬೆಲ್ಚಾಡ್ರು ಸಾಲ್ ಪಾಡ್ದು ಗೌರವಿಸೋಡು ಬಂದು ವಿನಂತಿ ಮಲ್ಪನು. ನಮ್ಮದ ಮಹಿಳಾ ಸೇವಾ ಸಮಿತಿಯ ಅಧ್ಯಕ್ಷರೇನ ಸವಿತಾ ವೇಣುಗೋಪಾಲ್ ವೇದಿಕೆ ಡೊಲ್ಲೇರು ಅರೆಲ್ಲ ನಿಕಲ ಮಾತ ಪರವ ಸ್ವಾಗತ ಮಾರಿಗೆ ಸುರೇಖಕ್ಕ ಸಾಲ್ ಪಾಡ್ದು ಗೌರವಿಸೋಡು ಸುರೇಖಾ ಸಿಟ್ರು. ಅರೆಗೂ ಸುಧಾಕ್ಕ ಸಾಲ್ ಪಾಡ್ದು ಗೌರವಿಸೋಡು ಬಂದು ವಿನಂತಿ ಮನ್ಪುಣಿ. ಸುಧಾ ಜಗದೀಶ್ ಸಮಿತಿದ ಕೋಶಾಧಿಕಾರಿ ಮಮತಾ ಉಪೇಂದ್ರ ದಾಸ್ ಆರ್ಲ ಈ ವೇದಿಕೆ ಅರೆಲ್ನ ಸ್ವಾಗತ ಮಂತದು ಅರೆಗೂ ಸೌಮ್ಯ ಎಸ್ ಮೇರು ಸಾಲ್ ಪಾಡ್ದು ಗೌರವಿಸೋಡು ಬಂದು ವಿನಂತಿ ಮಲ್ಪನು. ಕಾರ್ಯಕ್ರಮದ ನಿರೂಪಕರು ಕಾರ್ಯಕ್ರಮ ಪ್ರಾರಂಭ ಪಂಡೇರು ಸ್ವಾಗತದೊಟ್ಟಿಗೆ ಚುಟ್ಟುಕೊಡು ಪ್ರಾಸ್ತಾವಿಕ ಪಾತ್ರ ಪುನಃ ಮಸ್ತ್ ಉಂಡು ಅಂಚದು ಯಾನು ವೇದಿಕೆಗೆ ಬಂದಾಗ ನೆಲ್ಪ
ಬಹುಶಃ ಪ್ರತಿಮಕ್ಕ ಎರಡನ್ನ ಪನ್ಪೇರನು ಏತು ಪೂರ್ತಿ ಪಾತಿರ್ವೇನ ದಾನ ಮಾರ ಇಜ್ಜಿ ಎಂಗ್ಲ ಆತ ಪಾತಿರ್ ಜೇರ್ಲ ನಿಕ್ಲೆಗ್ ಮಂಡೆ ವಿಚಾರ ಪೋಚಿ ದಯಕೆಂಡ ಸಭೆ ಪ್ರಾರಂಭ ಆಪಣಗನೆ ಡ್ಯಾನ್ಸ್ ಆವಂದಿತ್ತು ನುಂತನ ಹೊರಾನಿ ಕೆಲವರಿಗೆ ಕೋಪ ಆಗ್ತಾನೆ ಮಿಗಳ ಸಭಾ ಕಾರ್ಯಕ್ರಮ ಅಂಚದು ದೀರ್ಘಾವಧಿ ಏರ್ಲಂಚ ಪಾತಿರ್ಜಿ ಈ ಕಾರ್ಯಕ್ರಮ ಆಯಿ ಒಟ್ಟಿಗೆ ಪಿರಾಣಿಗಳೇ ಡ್ಯಾನ್ಸ್ ಮಾಡ್ತದ್ದು ಬೊಕ್ಕ ಸಂದೇಶ ಇರಲ ಬೈದೇರಾರ್ನ ಆರ್ಕೆಸ್ಟ್ರಾ ಪ್ರಾರಂಭ ಮಲ್ಪ ಅಂಜನೆ ನನೋರ ಈ ಸಭೆನೇ ಮಾತಿರ್ನರ ಪರವಾದ ಈ ಸಭೆ ಇತ್ತಿನಕ್ಲೆಲ್ಲ ವೇದಿಕೆ ಇತ್ತಿನಕ್ಲೆ ಸಭೆಟ್ಲ ಪುರಸಭೆತ ಸದಸ್ಯರು ಉಳ್ಳೇರು ಬೇತೆ ಬೇತೆ ಸಂಘದ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನ್ನು ಬಾಬು ಪಿಲ್ಲಾರ್ಲ ಉಳ್ಳೇರು ಮಾತಾ ವಿಭಾಗದ ಜನಕ್ಕಲ್ಲ ಎನಪಾಯ ಸಂಸ್ಥೆದ ಮುಖ್ಯ ಜವಾಬ್ದಾರಿದಕಲ್ಲ ಉಳ್ಳೇರು ನನ್ನಲ್ಲ ಎಂಕಲ್ ಮಸ್ತ್ ಮಹಿಳಾ ಸೇವಾ ಸಂಸ್ಥೆದ ಪದಾಧಿಕಾರಿನಕಲ್ಲು ಎಂಕಲ್ ಸಮಿತಿದ ಪದಾಧಿಕಾರಿನಕಲ್ಲು ಈ ಕಾರ್ಯಕ್ರಮಡು ಉಪಸ್ಥಿತರುಳ್ಳರು ಮಾತಿರನ್ನ ಕೈ ತಟ್ಟದು ನನ್ನವರು ಸ್ವಾಗತ ಮಲ್ತಂದು ಬಂದಲೆ 17 ವರ್ಷಗೂ ದುಂಬು ಈ ಒಂದು ಕಾರ್ಯಕ್ರಮ ದಾಯ ಆಪಣು ಬಂದ್ಪುಣೆಯನ್ನು ಪ್ರಾಸ್ತಾವಿಕ ఆయన చుట్టుకుడు ಬಂತು 17 ವರ್ಷಗೂ ದುಂಬು ಈ ಬಾಗುಡಿ ಈತಿ ಇಲ್ಲಾದಿಜ್ಜಂಡು ಒಂದು ಎಲ್ಲಿ ಆ ಗುಡ್ಡ ಪ್ರದೇಶ ಆದಿತ್ತಂಡು ಮೂಲೊಂಜಿ 3 ಎಕರೆ ಜಾಗೇನು ಒಂಜಿ ಹಿಂದೂ ಸಂಸದ ವ್ಯಕ್ತಿ ಆರು ಪರ್ಚೇಸ್ ಮಲ್ತಿತ್ತೇರು ಬಹುಶಃ ಆರು ಆ ಬಿಲ್ಡಿಂಗ್ ದಾಲ ಮಲ್ಪೇರ ಸಾಧ್ಯತೆ ಆದ ಮಾರೋಣ ಸಂದರ್ಭಡು ಏನೋಪಾಯ ಸಂಸ್ಥೆದ ಅಧ್ಯಕ್ಷರೈನ ಅಬ್ದುಲ್ ಕುಂಜಾಯಿನ ಕ್ರಯಗದ ತೊಂಡೇರು ಬಾರಿ ಮಲ್ಲ ರೇಟ್ ಕ್ರಯದ ತೊಂದೇರು ಬಾರಿ ಎಲ್ಲೇ ರೇಟ್ಗತ್ ಆರು ಆ ಕೆಲಸ ಮಲ್ಪನ ಸಂದರ್ಭಡು ಅಲ್ಪ JCB ಬರ್ತದೆ ಏನು ಬಾರಿ ಚುಟ್ಟುಕುಡು ಬಂತದ ಬಹುಶಃ ಮಾತೆರೆಗಳು ಗೊತ್ತಿದ್ದು ಅಲ್ಲ 500 ವರ್ಷದ 100 ವರ್ಷದ ಚರಿತ್ರೆ ಇತ್ತು 17 ವರ್ಷದ ಕಾಲಘಟ್ಟದ ಆ JCB ಬರ್ತದೆ ಇಡೀ ಗುಡ್ಡ ಲೆವೆಲ್ ಮಲ್ಪನ ಸಂದರ್ಭಡು ಅಲ್ಪ JCB ಇದು ಡ್ರೈವರ್ ಇಲ್ಲಡೆ ಪೋಪೇರು ಮನದನಿ ಕಾಂಡೆ ಡ್ರೈವರ್ JCB ರನ್ ಮಲ್ಪೇರೆ ಬನ್ನಾಗ ಆ JCBದ ಮಿತ್ತು JCBದ ಟೈರ್ದ ಮಿತ್ತು ಸ್ಟೇರಿಂಗ್ದ ಮಿತ್ತು ಒಂಜಾತ ನಾಗರ ಅವಳು ಐಟ್ ಕುಂಡುದುಪ್ಪುಂಡು ಡ್ರೈವರ್ ಐನು ಬುಡ್ದು ಆರು ಬಲಿಪೇರು ಅಂಚ ಸಂಸದ ಕ್ಲೇಪನ್ ಪೇರು ಎಂಗಲ್ಪ ಕೆಲಸ ಮಲ್ಪೇರೆ ಅಪ್ಪುಜಿ ಐಟು ಹುಚ್ಚುದ ರಾಶಿ ಉಂಡು ಅಪ್ಪಗ ಎನ್ನ ಮಿತ್ರರು ನಾರಾಯಣ ಭಟ್ರು ಅಲ್ಪ ಇಂಜಿನಿಯರ್ ಆದಿತ್ತೇರು ಆರು ಎಂಕ ಫೋನ್ ಮಲ್ತದ ಬಂಡೇರು ಸಂಜೆ ಇಂಚೆಂಚು ಒಂಚೂರು ಪಾತೆರು ಇನ್ನು ಪಾತೆರ್ಗ ಅಂತ ಬಂದಾಗ ಏನು ಬಂಡಿ ಇಂಕ ಮತ್ತು ಉರಿಯಾಡ್ದ ಅಪ್ಪನ ಪ್ರಶ್ನೆ ಆಯ್ತಾ ಆ ಸಂದರ್ಭಡು ಎನ್ನ ಹಿರಿಯರಾದಿತ್ತನ ಮಲ್ಪ ಸಂಜೆಗಟ್ಟು ಮೇಸ್ತಿರಿ ಅರೆ ನಾನು ನೆನೆಪಲ್ ಪೋಡನ ಅವಶ್ಯಕತೆ ಉಂಡು ಅರಡ ಪಾತೆರ್ನಾಗ ಆರು ಬಂಡೇರು ಎಂಗೆಲ್ಲ ಮಾತೆರ್ಲ ಒಟ್ಟು ಮಲ್ತದು ಆ ಕಾರ್ಯಕ್ರಮ ಮಲ್ಪುಗ ಪನ್ಪುನ ಸಂದರ್ಭಡು ಎಂದೇ ಕೈತಲ್ದೆಲ್ಲು ಪುರಂದರದ ಸೇರಿ ನಿಲ್ಲಲ್ಲ ಮೀಟಿಂಗ್ ಸೇರಿದು ಆ ಕಾರ್ಯಕ್ರಮವನ್ನು ಮಲ್ತ ಆ ಕಾರ್ಯಕ್ರಮವನ್ನು ಮಲ್ತದು ಸುದೀರ್ಘವಾದ ಬಾರಿ ಮಲ್ಲ ರೀತಿಯ ಖರ್ಚಿ ಪಂಡ ಆತ ಮಲ್ಲ ರೇಟ್ಗೆ ದೊತ್ತನ್ನ ಜಾಗೇನು ಅದು 10 ಸೆನ್ಸ್ ಜಾಗೇನು ಒಂದು ಮುಸ್ಲಿಮ್ದ ವ್ಯಕ್ತಿ ಆದ ನಾಗದೇವರಣ್ಣಿಗಳು ನಂಬುಲೇ ಪಂಡದು ಆ ಜಾಗೇನು ಬುಡ್ದು ಆ ಜಾಗೆಗೆ ಇಡೀ ಬೋಡೈನ ವ್ಯವಸ್ಥೆಯನ್ನು ಮಂತದ್ದು ಕೊರ್ದು ನಿಗಲೈನ ಆರಾಧನೆ ಮಂತಂದು ಬಲೆ ಪನ್ಮನ ಒಂದು ವ್ಯವಸ್ಥೆಯನ್ನು ಮಂತದ್ದು ಕೊರ್ದಿತ್ತೇರ್ನ ಅವು ಏನೋಪಯ್ಯ ಅಬ್ದುಲ್ ಕುಂಜಾರಿಗೆ ಎಂಗ್ಲು ಪ್ರಥಮವಾದ ಅಭಿನಂದನೆಯನ್ನು ಸಲ್ಲಿಸವೆ ಅರೆಗೆಯನ್ನು ಗೌರವಿಸವೆ ಪಂಡ ನಂತು ಮಲ್ತಂದು ಹಿಡಿದು ಪಕ್ಕ ಆ ಕಾರ್ಯಕ್ರಮದ ಪ್ರತಿ ವರ್ಷಲ ಆ ಕಾರ್ಯಕ್ರಮಕ್ಕೆ ಹೆಂಚಿನ ಮಾತು ವ್ಯವಸ್ಥೆ ಅಂಡ ಒಂಜಿ ಕಾಂಡ್ಯಾಪನ ಕಾರ್ಯಕ್ರಮ ಏತು ಬೊಂಡ ಬೋಡು ಏತು ತಾರಾಯಿ ಬೋಡು ಏತು ಪಿಂಗರ ಬೋಡು ಬೊಕ್ಕ ಹೆಂಚಿನ ಬಾಕಿ ಎಲ್ಲೆಲ್ಲಿ ಅಲ್ಪ ತೋಟೋಡು ಹೆಂಚಿನ ಮಾತ ಸಾಮಾನು ತಿಕ್ಕೊಂಡ ಇನ್ನು ಮಾತೆಲ್ಲ ನಿಗಲು ದಾಲ ಮುಚ್ಚು ಮರೆಜ್ಜಂದು ದೊತ್ತೊಂದೆ ಪಂಡ ಎಂಗಳ ಕಾರ್ಯಕರ್ತರು ಎಂಗಲು ಒಂಜಿ 2 ದಿನ ಕಲ್ನ ತೋಟ ಬೂಪನ ಅವಕಾಶ ಎಲ್ಲ ಎಂಗಳಿಗೆ ಆ ನಾಗಬ್ರಹ್ಮ ಕ್ಷೇತ್ರಡು ವ್ಯವಸ್ಥೆ ತಿಕ್ಕದನ್ನು ಬಂದ್ರೆ ಎಂಗಳಿಗೆ ಸಂತೋಷ ಆಪುಂಡು ಬಾರಿ ಖುಷಿ ಆಪುಂಡು ಬಂದ್ರೆ ಅಂಚಿತ್ತನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪುನು ಮಾತ್ರ ತಾರು ವರ್ಷಲ ಬಹುಶಃ ಇನ್ನು ಡುಬೈಡ್ ಇತ್ತೆ ಅನ್ನರ ಕಾಂಡೆ ಫೋನ್ ಮಾಡ್ತದ್ದು ಇನ್ನು ಮಧ್ಯಾಹ್ನ ಕೇನೋದಿಲ್ಲರು ಎಂಚಾತಂದು ಕಾರ್ಯಕ್ರಮ ಆತನ ಒನಸು ಮತ್ತೆ ಯಾದಂಡ ಕಾರ್ಯಕ್ರಮ ಪೊರ್ಲಾತನ ಪನ್ಪುನೇನು ಅರೆ ಕೇನೊಂದುಳ್ಳೇರು ಬಂಡೆ ಎಂಗಳಿಗೆ ಮಸ್ತ್ ಖುಷಿ ಆಪುನ್ ಬಂದುಲ್ಲ ಅಂಚಿತ್ತನ ಒಂಜಿ ಕಾರ್ಯಕ್ರಮನು ಇನಿ ಎಂಕಲು ಇಡೀ ಆರು ಎಂಗಳಿಗೆ ಬುಡ್ದು ಕೋರಿಬೇಕ ಐನು ಮುಂದುವರ್ಸ್ಯಾರೆ ಎಂಗಳಿಗೆ ಈ ಊರ್ದಕ್ಕಲ್ನ ಮಾತಿರ್ನಲ್ಲ ಸಹಕಾರ ಬಾರಿ ಮಲ್ಲ ರೀತಿ ತಿಕ್ಕದ ಏನು ವಿಶೇಷವಾದ ಬಂದ್ಪುಂಡ ಎಂಕಲ ಜವನಿಯರು ಕೆಲವರು ಬೆನ್ಪುನೆ ಕೈಗೆ ಬೆಲೆ ಕಟ್ಟೆ ಸಾಧ್ಯತೆ ಐಟ್ಲ ವಿಶೇಷವಾದ ಮಹಿಳಾ ಸೇವಾ ಸಮಿತಿದ ಸದಸ್ಯರು ಬರೀ ಮಲ್ಲ ರೀತಿದ ಆ ಒಂದು ಕೆಲಸವನ್ನು ತರಬೇತಿ ಬಂಡ ನಿಲ್ಲದ ನೋಟಿಸ್ ಕೊರದು ಮಾತಿರನ್ನು ಲೆಪ್ಪರೆ ಒಬ್ಬನ ಕೆಲಸ ಪ್ರತಿಯೊಂದು ಐತವರನ್ನು ಬುಡ್ದು ಪೋವನ ಜನಕರು ಏತೋ ಜನ ಒಳ್ಳೆ ನನ್ನ ಐತ ಸದಸ್ಯರು ಕೆಲವರು ಐತ ಪೂಜದ ಬುಕ್ಕುನ ಪೂಜೆದ ರಸೀದಿನ ಕಲೆಕ್ಟ್ ಮಂತದ್ದು ಕೊನಪ್ಪ ನೆಟ್ಟು ಎಂಗಲ ಸುರೇಖಕ್ಕಲಕಂತನ ಜನಕುಲು ಅಂಚಿನಕಲು ಬಾರಿ ಮಲ್ಲ ರೀತಿಡು ಇಡೀ ಮುನಡಿಯಾನು ಏನಪ್ಪ ಆಸ್ಪತ್ರೆ ಪೊನ್ನಗೊಂದು ಜನ ಬಂದ್ಪೇರು ಸಂಜನ್ನ ಸುರೇಖಕ್ಕ ಕಾಂಡ ಬಿದರ್ದಿರ ಚಿರ ಬತ್ತೊಂದು ಇನ್ನು ಬೇರೆನೆ ಮಲ್ತಿ ಕುಶಾಲ್ಗಾರ್ ಬಂದ್ಪೋನು ಅಂಚ ಇಡೀ ಆಸ್ಪತ್ರೆ ಏತು ಜನ ನಕ್ಲೆ ಪೂರ ನೋಟಿಸ್ ಪಟ್ಟದು ಬಹುಶಃ ಏನಪ್ಪ ಸಂಸ್ಥೆ ಬಹುಶಃ ಇನ್ನೊಂದು 500 ಜನ ಹಿಡಿದ್ರೆ ಮಿತ್ತು ಅಕ್ಲ ಅನ್ನದಾನದ ಸೇವೆಗೆ ಭಾಗವಹಿಸಿದ್ದು ವಾಪಸ್ ಅಕ್ಲೆಗೆ ಓಡೆ ಬಂಡ ಒನಸು ಮಂತದ್ದು ಪೋಯರೆ ಬಸ್ತ ವ್ಯವಸ್ಥೆ ಸಮೇತ ಏನಪ್ಪ ಅಬ್ದುಲ್ ಕುಂಜಂಕಲ ವ್ಯವಸ್ಥೆ ಮಾಡ್ತದೆ ಬಂಡ ಎಂಕಲ ಮಸ್ತ್ ಖುಷಿ ಆಪುನ್ ಬಂದಳು ಇಂಚಿತ್ತನ ಒಂದು ಕಾರ್ಯಕ್ರಮವನ್ನು ಎಂಕಲು ಇನಿ ಮುಟ್ಟ
ಊರದಕ್ಕಲ ಸಾಕಾರೋಡು ಮಾರಿ ಮಲ್ಲ ರೀತಿಡ್ ನಡಪಾಯರ ಸಾಧ್ಯತೆ ಆತಂಡಿ ಅಂಚಿತ್ತಿನ ಒಂಜಿ ಕಾರ್ಯಕ್ರಮವನ್ನು ನಮ್ಮ ಒಂಜಿ ತುಳು ಸಂಪ್ರದಾಯಡು ನಿಜವಾದ ಕಣ್ಣು ದೋಜಿನ ನಾಗದೇವರು ನಿತ್ತಂಡ ಅವು ನಾಗರಾವು ಒಂದು ಪನ್ಪುನಕ್ಕೆ ಸತ್ಯ ಅಂಚಿತ್ತಿನ ಒಂಜಿ ಕಾರ್ಯಕ್ರಮಡು ಬಹುಶಃ ಈ ಒಂಜಿ ಕಾರ್ಯಕ್ರಮ ಈ ಭಾಗಡು ಆಯ್ನ ಹಿಡಿದು ಬಕ್ಕ ಮಸ್ತು ಜನಕ್ಕೂ ಸಂಪತ್ತು ಆತಂಡು ಅನುಕೂಲ ಆತಂಡು ವಿದ್ಯಾಭ್ಯಾಸ ಆತಂಡು ಅಕಲು ಎನ್ನಿನ ಕೆಲಸಗೂ ಇನ್ನು ಎಂಕ್ಲಿಗೆ ಎಂಜಿನ ಕೆಂಡ ಇನಿ ಒಂದು ಧಾರ್ಮಿಕ ನಂಬಿಕೆ ಇತ್ತಂದಾಂಡ ಇನ್ನು ಏತೋ ಜನ ಇನ್ನು ಎಂಕಲ್ನ ಕಾರ್ಯಕ್ರಮಡು ಏನಪ್ಪ ಸಂಸದ ಮಸ್ತ್ ಡಾಕ್ಟರ್ನಕ್ಲು ಬರ್ತದೆ ಅಲ್ಪ ಪ್ರಾರ್ಥನೆ ಮಂತದಕಲ್ನ ಕೆಲಸಗೂ ಒಂಜಿ ದೇವೆರಡ ನಟದು ಬೋತಿರೋದು ಪನ್ಪುಂಡ ಎಂಗ್ಲೆ ಮಸ್ತ್ ಖುಷಿ ಆಪು ಐಟ್ಲ ಎಂಗ್ಲು ವಿಶೇಷವಾದ ಇಂಜಿನ ಕೆಂಡ ಒಂಜಿ ಸಮುದಾಯದ ವ್ಯಕ್ತಿ ಎಂದತ್ತಿ ಇನಿ ಅಲ್ಪ ಬೈದು ನಕಲು ಕ್ರಿಶ್ಚಿಯನ್ ದಕಲು ಉಳ್ಳೇರು ಮುಸ್ಲಿಂ ದಕಲು ಉಳ್ಳೇರು ಎಂಗ್ಲ ಜವಾಬ್ದಾರಿ ಏನು ತೂಪು ನಕಲು ಎಂದುಲ್ಲ ಅದಪ್ಪು ಅಂಡ್ ಎಂಗ್ಲು ಒಂಜಿ ಖುಷಿ ಎಂಜಿನ ಕೆಂಡ ಆ ಒಂಜಿ ವ್ಯವಸ್ಥೆ ಆ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಪನ್ಪುನ ಒಂಜಿ ಭೇದನು ಜೀವಂದೆ ಇನಿ ಒಂಜಿ ದೇವಸ್ಥಾನ ಪೋನಾಗ ಎಂಗ್ಲು ಕಾಡಿತನ ಚಪ್ಪಲಿನ ಪಿದೈದಿದ್ದು ಪೋಪ ಇನಿ ಎಂಕಲ್ಲ ಆ ಒಂಜಿ ಜಾಗೆ ಪೋನಾಗ ರಾಜ್ಯಕ್ಕೆ ರೈತ ರಾಜ್ಯಕ್ಕೆ ಬರಿಕಿದ್ದು ಮಾತಾ ವಿಭಾಗದ ಜನಕ್ಕಲ್ಲ ಆ ಜಾಗೆಗೆ ಬರೋಡು ಪನ್ಪುನಾಯ್ ಒಂಜಿ ಸಂಕೇತೋಡು ಎಂಗಲ್ನ ಮಾತೆರೆಗಳವಳು ಬತ್ತದ ಅವಕಾಶ ಕೆಲಸ ಮಲ್ಪರ ಅವಕಾಶ ಮಲ್ತುಕೊರ್ರೆ ಎಂಗಳಿಗೆ ಸಾಧ್ಯತೆ ಆತನ ಬಂದು ಅಂಚಿತ್ತನ ಒಂಜಿ ಕಾರ್ಯಕ್ರಮ ಯಾನ್ ದೀರ್ಘಾವಧಿ ಪೋಪುಜಿ ಅಕಡೆ ಪಂತೀರ್ ಬೇತು ಗುರ್ತು ಪಾತೀರ್ ನಂಚ ಪಾತೇರಿರ ಪೋಂಡ ಐತ ಒಂಜಿ ಚರಿತ್ರೆ ಬನ್ನೇರ ಪೋಂಡ ಬಹುಶಃ ನಾನಲ್ಲ ಎಂಕ್ ಒಂಜಿ ಓರ ಉಂಡು ಅಂಚಾದ್ ಯಾನ್ ದೀರ್ಘಾವಧಿ ಪೋಪುಜಿ ಮಸ್ತ್ ಈ ಒಂಜಿ ಕಾರ್ಯಕ್ರಮ ಈತ್ ದೀರ್ಘಾವಧಿ ಈತ್ ಪೂರ್ಲಾದ ನಡಪೆರೆ ಮಾರಿ ಮಲ್ಲ ರೀತಿದ ಕೊಡುಗೆನ ಈ ಊರದಕ್ಕಲು ಕೊಡ್ತೇರು ಐಟ್ಲ ವಿಶೇಷವಾದ ಎಂಗಳ ಸಮಿತಿದ ಆನ್ ಜೋಕುಲ ಅದು ಪೊಂಜೋಕುಲ ಅದು ಎಲ್ಲ ಜೋಕುಲ್ಲ ಅಲ್ಪ ಒಂಜಿ ಕೆಲಸ ಮಲ್ಪನ ಸಂದರ್ಭಡು ಕೋಡೆ ಒಂಜಾತ್ ಕಾರ್ಯಕ್ರಮಡು ಒಂಜಿ ಬಾಕಿದ ತಿಕ್ಕಟ್ಟು ಮತ್ತೆ ಎಂಗ್ಲು ಒಂಜಿ ಕಾರ್ಯಕ್ರಮ ಲೆಪ್ಪೋಡಂಡ ಒಂಜಿ ಭಾರಿ ಒತ್ತಾಯ ಮಲ್ಪೋಡು ಒಂಜಿ ಕೋಡೆ ಒಂಜಿ ಗಲಿಗೆ ಎಂಗ್ಲಿ ಬೈಯಾಗ ಒಂಜಿ 2,000 ಜನಕ್ಕೂ ಬೈದನ ತಾರಕಾರಿನ ಅರ್ಧ ಗಂಟೆ ಎನ್ಕಲ್ ನಕ್ಕ ನಕಲು ಸಹೋದರಿಯರು ಮುಗಿತದ ಆರಾಮ ಅಡ್ಗುಳಂದೇರು ಪಂಡ ಆತೊಂಜಿ ಇಂಟ್ರೆಸ್ಟೆಡ್ ಆತೊಂಜಿ ಖುಷಿಟ್ಟು ಆ ಕೆಲಸನು ಇನ್ನು ಒಂಜಿ ಅನ್ನ ಬಹುಶಃ ಎಂಗ್ಲು ಒಂಜಿ 2,000 ಜನ ಮುಟ್ಟ ಅನ್ನ ಸಂತರ್ಪಣೆ ಮಲ್ತದ ಆ ಒಂಜಿ 1.5 ಗಂಟೆದ ಪೊರ್ತುಡು ಎಂಗಲ್ನ ಅಕ್ಕನಕಲು ಆ ಬಲಸನ ವ್ಯವಸ್ಥೆ ಹಿಡ್ದು ಅಲ್ಪ ಕ್ಲೀನಿಂಗ್ ಮಲ್ಪನ ಹಿಡ್ದು ಐನು ಏತ್ ಅಚ್ಚುಕಟ್ಟದು ಮಂತದಿರ್ ಪಂಡ ಯಾನೆ ಕಡೆ ಪಂಡಗನೆ ಅಕಲ್ನ ಕೆಲಸಕ್ಕೆ ಬೆಲೆ ಕಟ್ಟಿರ ಸಾಧ್ಯಜಿ ಅಕ್ಲೆ ಮಾತೆರೆಗಳ ನಾಗದೇವಿಯರು ಆಶೀರ್ವಾದ ಮಂತದು ಅಕಲ್ನ ಆ ಕುಟುಂಬ ಸಂಸಾರವನ್ನು ಬೆಳಗಾದ ಕೊರಡು ಪನ್ನೊಂದು ವಿನಂತಿ ಮತ್ತೊಂದು ನನ್ನ ದುಮ್ಮುಗಳ ಅಲ್ತ ಕೆಲಸ ಮುಂದುವರಿಯರ ಅವಕಾಶ ನಿಖಲ್ನ ಸಹಕಾರ ಉಪ್ಪಾಡು ವೇದಿಕೆ ಹಿಡಿತನ ಮಾತ ಗಣ್ಯಾತಿ ಗಣ್ಯರೆಡಲ ಯಾನ್ ಪಾತಿರ್ನೆಡ್ ದಾದಾಲ್ ಹೆಚ್ಚು ಕಮ್ಮಿ ಇತ್ತನ ಕ್ಷಮಿಸೋಡು ಪನೊಂದು ದುಂಬುಗಳ ನಿಖಲ್ನ ಸಹಾಯ ಸಹಕಾರ ಪ್ರೋತ್ಸಾಹ ಆ ದೇವರಿಗೆ ಉಪ್ಪಾಡು ನನಲ ದುಂಬುಗ ಇನ್ನೆಡ್ದಲ್ಲ ಪೊರ್ಲು ಮಲ್ಪನೆ ಮಾತಿರ್ಲು ಒಟ್ಟು ಸೇರಿದ ಪ್ರಯತ್ನ ಬರ್ಕ ಅಂದು ವಿನಂತಿ ಮಂತಂದು ಎನ್ನ ಚುಟುಕುದ ಪ್ರಾಸ್ತಾವಿಕ ನೆಡುವಂತ ಪುರದ ಕ್ಷೇತ್ರ ಬಂದುಲೆ ಸಾಮರಸ್ಯ ಬಕ್ಕ ಒಂಜಾತ್ ಪುರ್ಲುದ ಸಂಬಂಧ ಬಂದುಲೆ ಎಂದು ನಮ್ಮ ಭಾರತೀಯತೆ ಬಂದುಲೆ ಬಾರಿ ಪುರ್ಲುಡೆ ಪ್ರಸ್ತಾವನದ ನುಡಿತೊಟ್ಟಿಗೆ ಮಾತಿರಲ್ಲ ಮೂಕೆಡು ಎದುಕೊನ್ನಚಿನ ಸನ್ಮಶುತ ಸಂಜೀವ ಪಿಲಾರ್ ಕ್ಷೇತ್ರ ರೂವಾರಿ ಅರೆಲ್ಲ ಮಾತ ಬಂದುಲ ಬರೋದ ಪ್ರೀತಿಪೂರ್ವಕವಾದ ಅರೇನು ಸ್ವಾಗತ ಮತ್ತೊಂದುಲ್ಲೆ ವಿಶ್ವನಾಥ್ ಶೆಟ್ಟಿ ಬತ್ತರೆಗೆ ಶಾಲು ಪಾಡ್ದು ಮೂಕೆಡೆ ದುಕೊಂಡು ಪಂದಕ್ಕೆದುಲ್ಲೆ ಸನ್ಮಶುತ ಸಂಜೀವ ಪಿಲಾರ್ ನಾತ ಬಂದುಲ ಜೋರ್ದ ಕೈತಾಡರೆಗೆ ಮೂಕೆಡೆ ದುಕೊಂಡು ಬಂದುಲೆ ಸೇರಿದಿನ ಅಪ್ಪೆರ್ಲೆ ತಗೆ ತಂಗಡೆರ್ಲೆ ಮೂಕೆ ಜೋಕ್ಲೆ ನಿಕ್ಲೆ ಮಾತಿರಲ್ಲ ಸುಲ್ಮೆ ಸಂದೇತ ಮತ್ತೊಂದು ಇತ್ತೆ ಉದಿಪನ್ನದ ಕಾರ್ಯಕ್ರಮ ಪೂಜನೀಯ ಅಸ್ರನ್ನರು ಅಂಚನೆ ವಂದನೀಯ ಧರ್ಮಗುರುಕುಲು ಅಂಚನೆ ಏನಪ್ಪಯದ ನಮ್ಮ ಡಾಕ್ಟರ್ ಮಾತ ಸೇರೊಂದು ಇತ್ತೆ ಈ ಒಂಜಿ ಕಾರ್ಯಕ್ರಮದ ಉದಿಪನ ಅಪ್ಪಡು ತುಡರ್ ಅರ್ಲಾದು ಈ ಕಾರ್ಯಕ್ರಮ ಇತ್ತ ಉದಿಪನ ಅಪ್ಪಡು ಬಂದುಲೆ ಲೋಕೇಶ್ ಶೆಟ್ರಿಲ್ಲ ಈ ಚಾವಡಿಡು ಬತ್ತದು ಬಂದುಲೆ ಪುರ್ಲುದ ಕಾರ್ಯಕ್ರಮ ಬಂದುಲೆ ಪತ್ತಪ್ಪೆ ಜೋಕುಲೇನು ಒಂಜಪ್ಪೆ ಜೋಕುಲ್ಲಕ ಒಂಜಿ ರಾಷ್ಟ್ರದ ಕೊಡಿ ಅಡಿ ಪಾಡಾದು ಕೊರ್ದು ನಾಗದೇವರ್ನ ಒಂಜಾತ ಪುರಾಪುಡು ಜಾತಿದ ಗೋಡೆನ ದರ್ತದ ನೀತಿದ ಬೋಧನೆ ಕೊರನಚಿನ ಕ್ಷೇತ್ರ ಅದು 17 ವರ್ಷದ ಪ್ರತಿಷ್ಠದ ಕಾರ್ಯಕ್ರಮ ಅದು ಒಂಜಾತ ಮುಲ್ಪ ಈ
ಆ ಕಾರ್ಯಕ್ರಮದ ಸುರುತ ನಮ್ಮ ಈ ಕಾರ್ಯಕ್ರಮಗೂ ಎಡ್ಡೆಪ್ಪದ ಆಶೀರ್ವಚನ ಕೊರ್ರಿಲೇರು ಕಟೀಲ್ ದುರ್ಗಾಪರಮೇಶ್ವರಿ ಕ್ಷೇತ್ರದ ಆನುವಂಶಿಕ ಅರ್ಚಕರಾಯನಿಚ್ಚಿನ ವೇದಮೂರ್ತಿ ಗೋಪಾಲಕೃಷ್ಣ ಅಸ್ರನ್ಯರು ಆಶೀರ್ವಚನ ನುಡಿ ಕೊರಡು ಪಂದು ಕೇಳುದಿಲ್ಲ. ಗುಣಮಯಿ ನಾರಾಯಣಿ ನಮೋಸ್ತುತೆ. ಮಹಾದೇವಿಯನ್ನು ಮನಸಾರೆ ಸ್ಮರಿಸುತ್ತಾ ಅಧ್ಯಕ್ಷರಾಗಿರುವಂತಹ ಡಾಕ್ಟರ್ ಪುನೀತ್ರವರೇ, ಹಾಗೆ ಪೂಜನೀಯ ಕ್ರಾಸ್ತ ಅವರೇ ಹಾಗೂ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳೇ, ಇಷ್ಟೊತ್ತು ಚಂದದಲ್ಲಿ ತುಳುವಿನಲ್ಲಿ ಮಾತಾಡಿದರು. ನಾನು ಸಾಧಾರಣ ಈ ವೇದಿಕೆಗೆ ಎಲ್ಲ ಜನಗಳೊಟ್ಟಿಗೆ ಹೋಗುವಲ್ಲ, ಶಾಸ್ತ್ರದ ಅಧ್ಯಯನದಲ್ಲಿ ಮುಗಿಸಿ ಈಗಷ್ಟೇ ಬಂದವಾದ ಕಾರಣ ತುಳುವಿನಲ್ಲಿ ಅಷ್ಟು ಹಿಡಿತ ಇಲ್ಲ, ಆದ್ದರಿಂದ ಕನ್ನಡದಲ್ಲಿ ಮಾತಾಡ್ತೇನೆ. ನಮ್ಮ ಭಾರತೀಯ ಪರಂಪರೆಯ ಉಸಿರೇ ಯಾವುದು ಅಂತ ಕೇಳಿದರೆ ಭಕ್ತಿ. ಒಬ್ಬೊಬ್ಬರು ಒಂದೊಂದು ರೀತಿಯಲ್ಲಿ ಭಕ್ತಿ ಮಾಡ್ತಾರೆ, ಒಂದೊಂದು ಧರ್ಮದವರು ಒಂದೊಂದು ದೇವರನ್ನು ಭಕ್ತಿ ಮಾಡ್ತಾರೆ. ಇಡೀ ಭಾರತೀಯ ಪರಂಪರೆ ಯಾವುದರಲ್ಲಿ ನಿಂತಿದೆ ಕೇಳಿದರೆ ಆ ಭಕ್ತಿಯ ಮೇಲೆ ನಿಂತಿದೆ. ಅಂತಹ ಒಂದು ಭಕ್ತಿ ಪ್ರಧಾನವಾದ ಕಾರ್ಯಕ್ರಮ. ವಿಶೇಷವಾಗಿ ಅವರು ಪ್ರಾಸ್ತಾವಿಕವಾಗಿ ಮಾತಾಡುವಾಗ ಹೇಳಿದರು, ಈ ಅದರ ಚರಿತ್ರೆ ಹೇಳಿದರು, ತೇನ ವಿನಾ ತೃಣಮಪಿ ನ ಚಲತಿ ಅಂತ. ಆ ಭಗವಂತನ ಒಂದು ಅನುಜ್ಞೆ ಇಲ್ಲದೆ, ಅವನ ಆಶೆ ಇಲ್ಲದೆ ಒಂದು ಹುಲ್ಲು ಕಡ್ಡಿ ಕೂಡ ಆಚೀಚೆ ಆಗಲಿಕ್ಕೆ ಸಾಧ್ಯ ಇಲ್ಲ ಅಂತ. ಬಹುಶಃ ಈ ಮಣ್ಣಿನಲ್ಲಿ ಸರ್ವಧರ್ಮದ ಐಕ್ಯಮತ್ಯವನ್ನು ಆ ದೇವರಿಗೆ ತೋರಿಸಬೇಕಿತ್ತು. ಅದಕ್ಕೆ ಈ ಜಾಗವನ್ನು ನಮ್ಮ ಅಬ್ದುಲ್ ಕುಂಜಿ ಅವರ ಕೈಗೆ ಸಿಕ್ಕಿ ದೇವರು ಈ ಮೂಲಕ ನಮ್ಮನ್ನೆಲ್ಲ ಆ ಕಾರ್ಯಕ್ರಮದಲ್ಲಿ ತೊಡಗುವ ಹಾಗೆ ಮಾಡಿದ್ದಾರೆ ಅಂತ ನಾನು ಭಾವಿಸ್ತೇನೆ. ವಿಶೇಷವಾಗಿ ಧಾರ್ಮಿಕ ಕಾರ್ಯಕ್ರಮ ಅಂತ ಹೇಳಿದರೆ ಅದರೊಟ್ಟಿಗೆ ಒಂದು ಒಳ್ಳೆಯ ಸಾಮಾಜಿಕ ಆಶಯ ಇರಬೇಕು. ಅದಕ್ಕಿಂತ ಮುಖ್ಯವಾಗಿ ನಾವು ಯೋಚಿಸಬೇಕು, ಒಂದು ಪರಿಸರದ ಕಾಳಜಿ ಇರಬೇಕು. ಆದ್ದರಿಂದ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಗಳನ್ನೆಲ್ಲ ಮಾಡಿಕೊಂಡು ಬಂದಿದ್ದೀರಿ. ಒಟ್ಟಿಗೆ ಇನ್ನೊಂದು ನನ್ನದೊಂದು ಆಸೆ, ಇನ್ನು ಪ್ರತಿ ವರ್ಷ ಒಂದೊಂದು ವರ್ಧಂತಿ ಪ್ರತಿಷ್ಠಾ ಮಹೋತ್ಸವ ಆಗುವಾಗ ಒಂದೊಂದು ಗಿಡವನ್ನು ನೆಡಬೇಕು, ಒಂದು ದೊಡ್ಡ ಮರ ಆಗುವಂತಹ ಗಿಡವನ್ನು ನೆಡಬೇಕು. ಈ ಮೂಲಕ ಈ ಸಂಘದವರೆಲ್ಲ ಪರಿಸರ ಜಾಗೃತಿಗೂ ಪ್ರಯತ್ನ ಮಾಡಬೇಕು. ಈ ರೀತಿ ಹೇಳ್ತಾ ನೆರೆದಿರುವಂತಹ ಎಲ್ರಿಗೂ ಭಗವಂತ ಅನುಗ್ರಹ ಮಾಡಲಿ. ಈ ಕಾರ್ಯಕ್ರಮ ಹೀಗೆ ಸರ್ವಧರ್ಮದ ಐಕ್ಯಮತ್ಯದೊಂದಿಗೆ ನಿತ್ಯ ನಿರಂತರವಾಗಿ ಸಾಗ್ತಾ ಇರಲಿ. ಶತಮಾನೋತ್ಸವವರೆಗೂ ಅದರಲ್ಲೇ ಹೆಚ್ಚಾಗಿಯೂ ಈ ಪ್ರತಿಷ್ಠಾ ಕಾರ್ಯಕ್ರಮದ ವಾರ್ಷಿಕೋತ್ಸವ ಆಗ್ತಾ ಇರಲಿ ಅಂತ ಹೇಳ್ತಾ ಎಲ್ರಿಗೂ ಆ ಮಹಾದೇವಿ ಅನುಗ್ರಹವನ್ನು ಪ್ರಾರ್ಥಿಸ್ತಾ ನಮಸ್ಕಾರ. ಬಹಳ ಉತ್ತಮವಾದಂತಹ ನುಡಿ ಬಂಧುಗಳೇ. ಸಾಮಾಜಿಕವಾಗಿ ಆಸರೆ, ಅದೇ ರೀತಿ ಪರಿಸರದ ಕಾಳಜಿಯೊಂದಿಗೆ ಈ ಸಂಸ್ಥೆ ಉತ್ತರೋತ್ತರವಾಗಿ ಅಭಿವೃದ್ಧಿಯಾಗಲಿ ಅನ್ನುವ ಆಶಯದ ನುಡಿಗೆಯೊಂದಿಗೆ ಆಶೀರ್ವಚನ ನುಡಿ ಕೊಟ್ಟಂತಹ ಪೂಜನೀಯ ಗೋಪಾಲಕೃಷ್ಣ ಅಸ್ರನ್ರವರಿಗೆ ಎಲ್ಲ ಬಂಧುಗಳ ಪರವಾಗಿ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬಂಧುಗಳೇ, ಕಾರ್ಯಕ್ರಮದ ಮುಂದಕ್ಕೆ ಈ ಕಾರ್ಯಕ್ರಮದ ಗೌರವಾನ್ವಿತ ಅತಿಥಿಯಾದಂಥ ವಂದನೀಯ ಧರ್ಮಗುರುಗಳಾದಂಥ ಡೊನಾಲ್ಡ್ ನಿಲೇಸ್ ಕ್ರಾಸ್ತರ್ ಅವರು ಈ ಕಾರ್ಯಕ್ರಮ ಉದ್ದೇಶ ಮಾತಾಡಬೇಕಾಗಿ ವಿನಂತಿಯನ್ನು ಮಾಡ್ತಿದ್ದೇವೆ. ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ, ವೇದಿಕೆಯ ಮುಂಭಾಗದಲ್ಲಿ ಉಪಸ್ಥಿತರಿರುವ ಸ್ಥಳೀಯ ಸಂಘಟನೆಗಳ ಎಲ್ಲ ಪ್ರತಿನಿಧಿಗಳೇ, ನನ್ನ ಪ್ರಿಯ ಸಹೋದರ ಮತ್ತು ಸಹೋದರಿಯರೇ, ತಮಗೆಲ್ಲರಿಗೂ ಶುಭ ಸಂಜೆಯ ಶುಭ ನಮನಗಳು. ಈ ಕಾರ್ಯಕ್ರಮವು ಅತ್ಯಂತ ಅರ್ಥಪೂರ್ಣವಾಗಿದೆ. ಒಂದು ರೀತಿಯ ಸೌಹಾರ್ದ ಸಂಗಮ ಎಂದು ನಾವು ಹೇಳಬಹುದು. ಇಲ್ಲಿ ನಾವು ಸೇರಿರುವುದು ಕೇವಲ ಕಾರ್ಯಕ್ರಮಕ್ಕಾಗಿ ಅಲ್ಲ, ಮಾನವೀಯತೆಯ ಏಕತೆಗಾಗಿ ಆಗಿದೆ. ಗಣ್ಯರೇ ಹಾಗೂ ಸಭಿಕರೇ, ನಮ್ಮನ್ನು ವಿಭಜಿಸಲು ಬಂದಿಲ್ಲ ಯಾವುದೇ ಧರ್ಮಗಳು ನಮಗೆ ಮಾನವರಾಗುವುದನ್ನು ಕಲಿಸಲು ಬಂದಿವೆ. ಯಾವುದೇ ಧರ್ಮವಿರಲಿ, ಅದು ಹೇಳುವುದು ಒಂದೇ: ಪ್ರೀತಿ ಮಾಡು, ದ್ವೇಷ ಬಿಡು, ಸೇವೆ ಮಾಡು, ಹಿಂಸೆ ಬೇಡ, ಸತ್ಯವನ್ನು ಪಾಲಿಸು, ಅನ್ಯಾಯವನ್ನು ಅಲ್ಲ. ನಿಜವಾದ ಧರ್ಮವೆಂದರೆ ಬಿದ್ದವರನ್ನು ಎತ್ತುವುದು, ಹಸಿದವನಿಗೆ ಆಹಾರ ನೀಡುವುದು, ದುಃಖದಲ್ಲಿರುವವರಿಗೆ ಧೈರ್ಯವನ್ನು ನೀಡುವುದು. ಸರ್ವಧರ್ಮ ಸಮನ್ವಯ ಕೇವಲ ಮಾತಲ್ಲ, ಅದು ನಮ್ಮೆಲ್ಲರ ನಡೆ, ನಮ್ಮ ನಿಲುವು, ನಮ್ಮ ಜೀವನವಾಗಿರಬೇಕು. ಪ್ರಿಯ ಬಂಧುಗಳೇ, ಇಂತಹ ಒಂದು ಶುಭ ಸಂದೇಶದಲ್ಲಿ, ಇಂತಹ ಒಂದು ಅತ್ಯುತ್ತಮವಾದ ಕಾರ್ಯಕ್ರಮದಲ್ಲಿ ಒಂದು ಸಂದೇಶವು ಹೊರಬರಬೇಕಾಗಿದೆ. ಆ ಸಂದೇಶವಾಗಿದೆ: ಈ ಭೂಮಿಯಲ್ಲಿ ಪ್ರೀತಿಯು ಗೆಲ್ಲಬೇಕು, ದ್ವೇಷವು ಸೋಲಬೇಕು, ಶಾಂತಿಯು ಗೆಲ್ಲಬೇಕು,
ಹಿಂಸೆಯು ಸೋಲಬೇಕು. ನಮ್ಮ ಮಕ್ಕಳಿಗೆ ಭಯದ ಸಮಾಜವಲ್ಲ, ಭರವಸೆಯ ಸಮಾಜವನ್ನು ನೀಡುವುದು ನಮ್ಮೆಲ್ಲರ ಹೊಣೆ. ಪವಿತ್ರ ಬೈಬಲಲ್ಲಿ ನಾವು ಓದುತ್ತೇವೆ, ಯಾರಾದರೊಬ್ಬರು ನೀವು ದೇವರನ್ನು ಪ್ರೀತಿಸುತ್ತೇನೆ ಎಂದು ಹೇಳಿ ನಿನ್ನ ಸಹೋದರನನ್ನು ದ್ವೇಷಿಸಿದರೆ ನೀನು ಸುಳ್ಳು ಹೇಳುವವನಾಗಿದ್ದೀಯಾ. ಆದ ಕಾರಣ ದೇವರ ಪ್ರೀತಿಯು ನಮ್ಮ ಸಮಾಜದಲ್ಲಿರುವ ಮನುಷ್ಯರೊಂದಿಗೆ ನಾವು ತೋರಿಸಬೇಕಾಗಿದೆ. ಇಂದು ನಾವು ನಮ್ಮ ಸಮಾಜದಲ್ಲಿ ಬದುಕುವ ರೀತಿಯಾಗಿದೆ. ಈ ಸಮಾಜದಲ್ಲಿ ಬದುಕುವಾಗ ನಾವು ಹೇಳಬೇಕಾಗಿದೆ, ನಮ್ಮ ಧರ್ಮ ನಮ್ಮೊಂದಿಗೆ, ನಮ್ಮ ಸ್ನೇಹ ಎಲ್ಲರೊಂದಿಗೆ. ಈ ಕಾರ್ಯಕ್ರಮವು ಇದನ್ನೇ ಸಾರುತ್ತದೆ. ನಮ್ಮ ಸ್ನೇಹವು ಈ ಪರಿಸರದಲ್ಲಿರುವ ನಮ್ಮ ಎಲ್ಲ ಬಂಧು. ನಾನು ಕ್ರೈಸ್ತನಾದರೂ ಹಿಂದೂ ಸಹೋದರನೊಂದಿಗೆ, ಹಿಂದೂ ಮುಸ್ಲಿಂ ಸಹೋದರಿಯೊಂದಿಗೆ ಸ್ನೇಹ ಸಂಯಮದಿಂದ ಇದ್ದಾಗಲೇ ನನಗೆ ನನ್ನ ಧರ್ಮದ ಬಗ್ಗೆ ಸರಿಯಾದ ಮಾಹಿತಿಯನ್ನು ನೀಡಿದಂತೆ ಧರ್ಮದ ಮಾನವೀಯತೆಯನ್ನು ನಾನು ಸಾರಿದಂತಾಗುತ್ತದೆ. ವೈವಿಧ್ಯತೆಯಲ್ಲಿ ಏಕತೆ ನಮ್ಮ ಭಾರತ ದೇಶದ ವೈಶಿಷ್ಟ್ಯತೆ. ನಮ್ಮ ರಾಷ್ಟ್ರದ ಸೌಂದರ್ಯವೇ ವೈವಿಧ್ಯತೆಯಲ್ಲಿದೆ. ಆದ ಕಾರಣ ವಿವಿಧ ಭಾಷೆಗಳು, ಧರ್ಮಗಳು, ಸಂಸ್ಕೃತಿ, ಸಂಪ್ರದಾಯಗಳು ನಾವೆಲ್ಲರೂ ಒಂದೇ ತಾಯಿಯ ಮಕ್ಕಳು ಎಂದು ಸಾರುತ್ತವೆ. ಪ್ರಿಯರೇ, ನಮ್ಮ ಈ ಪರಿಸರದಲ್ಲಿ ನಾವು ರಾತ್ರಿಯಿಂದ ಬೆಳಗಿನವರೆಗೆ ಬಿಂದು ದೇವಾಲಯದ ಗಂಟೆಯನ್ನು, ಮಸೀದಿಯ ಆಜನ್, ಚರ್ಚಿನ ಬೆಲ್, 3 ಧ್ವನಿಗಳು ನಮಗೆ ಕೇಳಸಿಗುತ್ತವೆ. ಅವೆಲ್ಲವೂ ಸಾರುವ ಸಂದೇಶವು ಶಾಂತಿಯ ಸಂದೇಶ, ದೇವರ ನೆನಪನ್ನು, ಭಗವಂತನ ಪರಿಚಯವನ್ನು ನಮಗೆ ನೀಡುತ್ತವೆ. ಯಾವ ಧರ್ಮವು ನಮಗಾಗಿ ಅಥವಾ ಇತರರಿಗಾಗಿ ಧರ್ಮಕ್ಕಾಗಿ ಸಾಯಲು ಹೇಳುವುದಿಲ್ಲ. ಧರ್ಮವು ನಮಗೆ ಸಾರುವ ಸಂದೇಶವು ಇತರರನ್ನು ಸಹಾಯ ಮಾಡಬೇಕು. ನಮ್ಮ ಈ ಪರಿಸರದಲ್ಲಿ ನಾವು ನೋಡುತ್ತೇವೆ, ಒಬ್ಬರಿಗೆ ರಕ್ತದ ಅಗತ್ಯವಿದ್ದಾಗ ಯಾರೂ ಕೇಳುವುದಿಲ್ಲ ಅವನು ಅಥವಾ ಅವಳು ಯಾವ ಧರ್ಮದವನೆಂದು. ಯಾರೂ ಅಪಘಾತಕ್ಕೆ ಈಡಾದಾಗ ನಾವು ನೋಡುವುದಿಲ್ಲ ಯಾವ ಧರ್ಮದವರೆಂದು. ಬದಲಾಗಿ ಧರ್ಮವನ್ನು ಬಿಟ್ಟು ಮನುಷ್ಯತ್ವವನ್ನು ಹಿಡಿದು ಅವರ ಸಹಾಯಕ್ಕೆ ನಾವು ಹೋಗುತ್ತೇವೆ. ಆಸ್ಪತ್ರೆಯಲ್ಲಿ ಇರುವಾಗ ಡಾಕ್ಟರ್ ಅನ್ನು ಹುಡುಕಿಕೊಂಡು ಬರುವಾಗ ಯಾರೂ ಕೇಳುವುದಿಲ್ಲ ಆ ಡಾಕ್ಟರ್ ಯಾವ ಧರ್ಮದವರೆಂದು. ಬದಲಾಗಿ ಕೇಳುತ್ತಾರೆ ಆ ಡಾಕ್ಟರ್ ಆ ಶುಶ್ರೂಷೆಯನ್ನು ಸರಿಯಾಗಿ ಮಾಡುವಂತಹ ಅನುಭವ ಅವರಿಗಿದೆ ಎಂದು. ಪ್ರಿಯರೇ, ಈ ಎಲ್ಲ ಘಟನೆಗಳು ನಮಗೆ ತೋರಿಸುತ್ತದೆ ಮನುಷ್ಯತ್ವವೇ ನಿಜವಾದ ಧರ್ಮ, ಮಾನವೀಯತೆಯೇ ನಿಜವಾದ ಧರ್ಮ. ಪ್ರಕೃತಿಯನ್ನು ನೋಡಿ ನಾವು ಕಲಿಯಬೇಕಾಗಿದೆ. ಪಾರಿವಾಳಗಳನ್ನು ನೋಡಿ, ಬೆಳಗ್ಗೆ ಅವು ದೇವಾಲಯದ ಮೇಲ್ಛಾವಣಿಯಲ್ಲಿರುತ್ತವೆ, ಮಧ್ಯಾಹ್ನದಲ್ಲಿ ಮಸೀದಿಯ ಗೋಪುರದಲ್ಲಿದ್ದರೆ ಸಂಜೆ ಚರ್ಚಿನ ಆವರಣದಲ್ಲಿರುತ್ತವೆ. ಅವುಗಳಿಗೆ ಧರ್ಮದ ಅಡಚಣೆಯಿಲ್ಲ. ನಮ್ಮ ಈ ಪರಿಸರದಲ್ಲೂ ನಾವು ಕೂಡ ಬದುಕುವಾಗ ಇಂತಹ ಒಳ್ಳೆಯ ಮನೋಭಾವದಿಂದ ಬದುಕಲು ನಮಗೆ ಸಾಧ್ಯವಾಗಿದೆ. ಆ ಭಗವಂತನಿಗೆ ಆಗಲಿ ಸ್ತುತಿ ಸ್ತೋತ್ರ. ಹಿಂದೂ ಧರ್ಮವು ಹೇಳುತ್ತದೆ ತಮಸೋಮ ಜ್ಯೋತಿರ್ಗಮಯ, ಕತ್ತಲೆಯಿಂದ ಬೆಳಕಿನ ಕಡೆಗೆ. ಇಸ್ಲಾಂ ಧರ್ಮ ಹೇಳುತ್ತದೆ ಅಲ್ಲಾಹು ನೂರ ಮಸ್ಸುಮತಿ ವಲ್ ಅರ್ತ್, ಅಲ್ಲಾಹನು ಆಕಾಶಕ್ಕೂ ಭೂಮಿಯು ಬೆಳಕಾಗಿದ್ದಾನೆ. ಕ್ರೈಸ್ತ ಧರ್ಮವು ಹೇಳುತ್ತದೆ ಐ ಆಮ್ ದ ಲೈಟ್ ಆಫ್ ದ ವರ್ಲ್ಡ್, ನಾನು ಜಗತ್ತಿಗೆ ಬೆಳಕಾಗಿದ್ದಾನೆ. ಎಲ್ಲ ಧರ್ಮಗಳು ಬೆಳಕಿನ ಸಂದೇಶವನ್ನು ಸಾರುತ್ತವೆ, ಪ್ರೀತಿಯ ಸಂದೇಶವನ್ನು ಸಾರುತ್ತವೆ, ಶಾಂತಿ ಮತ್ತು ಸಹಾನುಭೂತಿಯ ಸಂದೇಶವನ್ನು ಸಾರುತ್ತಾರೆ. ಆದ್ದರಿಂದ ಪ್ರಿಯರೇ, ನಾವು ಯಾವತ್ತೂ ಕೂಡ ಧರ್ಮದ ಹೆಸರಿನಲ್ಲಿ ವಿಭಜನೆಯತ್ತ ಹೋಗುವುದು ಬೇಡ. ಸೌಹಾರ್ದತೆಯ ಸೇತುವೆಯಾಗಿ ಬಾಳೋಣ. ಕೊನೆಗೊಳಿಸುವ ಮೊದಲು ಸಂತ ಫ್ರಾನ್ಸಿಸ್ ಅಸಿಸಿಯವರ ಪ್ರಾರ್ಥನೆಯೊಂದಿಗೆ ನನ್ನ ಮಾತುಗಳನ್ನು ಕೊನೆಗೊಳಿಸುತ್ತೇನೆ. ಅವರ ಪ್ರಾರ್ಥನೆಯಾಗಿದೆ, ದೇವರೇ, ನನ್ನನ್ನು ಶಾಂತಿಯ ಸಾಧನವಾಗಿಸು. ದ್ವೇಷವಿರುವಲ್ಲಿ ಪ್ರೀತಿಯ ಬೀಜವನ್ನು ಬಿತ್ತುವನು, ಅಪಮಾನ ಇರುವಲ್ಲಿ ಕ್ಷಮೆ ಬಿತ್ತುವನಂತಾನಾಗಲು, ವೈಷಮ್ಯವಿರುವಲ್ಲಿ ಏಕತೆ ತರುವನಂತವನಾಗಲು,
ಸಂಶಯ ಇರುವಲ್ಲಿ ನಂಬಿಕೆಯ ಬೆಳಕನ್ನು ಸಾರಲು, ನಿರಾಶೆ ಇರುವಲ್ಲಿ ಆಶಾವಾದಿಯಾಗಲು, ಕತ್ತಲೆ ಇರುವಲ್ಲಿ ಬೆಳಕನ್ನು ಹರಡಲು, ದುಃಖ ಇರುವಲ್ಲಿ ಸಂತೋಷವನ್ನು ಹಂಚಿಕೊಳ್ಳಲು, ನನಗೆ ಸಮಾಧಾನವನ್ನು ಪಡೆಯುವುದಕ್ಕಿಂತ ಇತರರಿಗೆ ಸಮಾಧಾನವನ್ನು ನೀಡುವಂತಹ ವ್ಯಕ್ತಿಯನ್ನು ಮಾಡು ಎಂದು ಹಾರೈಸುತ್ತಾ, ಈ ಕಾರ್ಯಕ್ರಮವು ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಉತ್ತುಂಗಕ್ಕೆ ಸೇರಿ ಶಾಂತಿ ಸೌಹಾರ್ದತೆಯ ಸಂದೇಶವನ್ನು ಸಾರುವಂತ ಈ ಕಾರ್ಯಕ್ರಮವಾಗಲಿ. ಇದಕ್ಕೆ ಪ್ರತಿಯಾಗಿ ಆ ಬ್ಯಾನರ್ ಅಲ್ಲಿ ಇರುವಂತ ಅತ್ಯುತ್ತಮ ಸಾಲುಗಳು, 10 ತಲೆಗಳು ಅಧರ್ಮದತ್ತ ಸಾಗಿದರೂ ನಾಶ ಮಾಡಲು ಧರ್ಮದ ಒಂದು ತಲೆ ಸಾಕು. ಖಂಡಿತವಾಗಿಯೂ ನಾವೆಲ್ಲರೂ ಧರ್ಮಯುತವಾಗಿ ಬಾಳಲು ಎಲ್ಲರೂ ಪರಸ್ಪರ ಒಟ್ಟಿಗೆ ಸೇರೋಣ. ಈ ರೀತಿಯಾಗಿ ಈ ಸಮಾಜದಲ್ಲಿ ಶಾಂತಿ, ಸಮಾಧಾನ, ಸಂತೋಷವನ್ನು ಸಾರುವಂತಹ ವ್ಯಕ್ತಿಗಳಾಗಿ ಮುಂದುವರಿಯಲು ಭಗವಂತನು ನಮಗೆ ಅನುಗ್ರಹಿಸಲೆಂದು ಪ್ರಾರ್ಥಿಸುತ್ತಾ ಈ ಅವಕಾಶಕ್ಕಾಗಿ ಎಲ್ಲರನ್ನು ವಂದಿಸುತ್ತಾ ನನ್ನೆರಡು ಮಾತುಗಳನ್ನು ಕೊನೆಗೊಳಿಸುತ್ತೇನೆ. ಧನ್ಯವಾದಗಳು. ಸಂದೇಶ ಬಂಧುಗಳೇ, ಮಾನವೀಯತೆಯ ಧರ್ಮವೇ ಶ್ರೇಷ್ಠ. ಈ ನಿಟ್ಟಿನಲ್ಲಿ ಸಾಮರಸ್ಯದ ಬದುಕನ್ನ ಕಟ್ಟೋಣ ಅನ್ನುವ ನುಡಿಯೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಈ ಒಂದು ಶುಭ ನುಡಿದಂತಹ ವಂದನೀಯ ಧರ್ಮಗುರುಗಳಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ಇದೀಗ ಪ್ರಶಸ್ತಿ ಪಡೆಯನ ನಮ್ಮ ಬಾಬು ಪಿಲಾರ್ ಬಕ್ಕ ಪತ್ರಿಕಾ ವರದಿಗಾರರು ನಮ್ಮ ಪುಷ್ಪರಾಜ್ ಮೇರೆಗೆ ಎಂಕಲ್ ಮೂಲ ಗೌರವಾರ್ಪಣೆ ಮಲ್ತಿತ್ತ ಐತೆ ಬೆರೀಕ್ ಎಂಗ್ಲೆಗೆ ಎಂಗಳ ಊರ್ದಾಯರೇನ ಪ್ರವೀಣ್ ಶೆಟ್ಟಿ ಅರೆಗಲ ಈ ಸತಿ ರಾಜ್ಯೋತ್ಸವ ಪ್ರಶಸ್ತಿ ಕನಕ ಎಂಗಳ ಸಮಿತಿಡು ಅರೆಲ್ನ ಮುಲ್ಪ ಗೌರವಿಸೋಡು ಪನ್ಪುನೊಂಜಿ ಆಧಾರೋಡು ಅರೆನೆಂಗಲ್ ಎತ್ತಿತ್ತ ಅರೆ ಡುಬೈಡ್ ಎತ್ತಿನಡ್ದವ್ರ ಬರ್ರೆ ಸಾಧ್ಯ ಆವಂದನೆ ಹಿಡ್ದಾದ್ರೆ ಯಾ ನಮ್ಮನ ಕಡಪ್ರು ಎಂದು ಆರು ಪಂತಿರು ಅಂಚ ಮೀನಾಕ್ಷಿ ಶೆಟ್ಟಿ ಮೇಗಿನ ಮೇನಾರು ಬತ್ತದಿತ್ತೇರ್ನ ಅರು ಮಿತ್ತು ಬರೋಡು ಪಣದು ವಿನಂತಿ ಮಲ್ಪನೊಟ್ಟಿಗೆನೆ ವಾಲಿಬಾಲ್ ಎಂಕಲ್ನ ಊರ್ದನೆ ಹುಡುಗಿ ಈ ಸಮಿತಿಡು ಬಾರಿ ದೀರ್ಘಾವಧಿ ನಾಗನ ಚಟುವಟಿಕೆ ಮಾಡ್ತಂತ ಎಂಗಳನ್ನ ಜಾನಕ್ಕನ ಪುಲ್ಲಿ ಜಾನಕ್ಕ ಬಂಡ ಮೂಲು ಗೊತ್ತಿ ಜಾನಕಲು ಏರೆಗಳು ಇಜ್ಜಾರ್ನ ಪುಲ್ಲಿ ಸುಜಾತಕ್ಕನ ಮಗೆ ಆರು ವಾಲಿಬಾಲ್ಡ್ ಇನ್ನು ನಮ್ಮ ದುಂಬು ಮೇರೆ ನಮ್ಮ ರೋಹಿದಾಸರ ಕಾರ್ಯಕ್ರಮ ನಿರೂಪಕರು ಬಂದು ಪೆರ ಅರ್ಲ ಅರೆಗಲು ಒಂಜಿ ಗೌರವಿಸೋಡಾರು ರಾಜ್ಯ ಮಟ್ಟದ ಅನೇಕ ಆಯ್ಕೆ ಆಯ್ತು ಬಂದ್ಬಿಡೇನು ಬಾರಿ ಸಂತೋಷ ಪುಣ್ಯಗಳ ಹೊರದ ಹುಡುಗಿ ಯಾರು ಆರ್ಲ ವೇದಿಕೆ ಬರೋಡು ಅರೆಲ್ನ ಗೌರವಿಸೋಣ ಕಾರ್ಯಕ್ರಮ ಮಂತದ ನಿಶಾಂತ್ ವೇದಿಕೆ ಬರೋಡು ತುಂಬದ ಕಾರ್ಯಕ್ರಮನು ನಿರೂಪಕರು ಬಂದುಲೆ ರಡ್ಡು ಜನಕ್ಕೆ ಮುಲ್ಪ ಗೌರವ ಕಾರ್ಯಕ್ರಮ ವಿಶೇಷವಾದ ನಮ್ಮ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ರಡ್ಡು ಸಾರತ್ತ ಇರತ್ತೈನ ಸಾಲದ ಈ ಒಂದು ಪ್ರಶಸ್ತಿ ಅರಗಿದಿಕ್ಕದಲ್ಲಿ ಬಂದುಲೆ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕ ಆದ ಪಡು ಮಸ್ತ್ ರಂಗೋಡು ಊರುಡು ಪರೋಪಕಾರ ಪಂಪಿನಂಚಿನ ಒಂದು ಎಡ್ಡೆ ಜ್ಞಾನನು ಬುಲೆ ಪಾದು ಕೊರ್ದು ಆರು ದಂಡದ ರಾಜ್ಯೋಡು ತೇಳಲ ಈ ಮನ್ನಡು ಏರೇ ಕಷ್ಟ ಬತ್ತಂಡಲ ಅಕ್ಲೆಗೆ ಮಲ್ಲ ರೀತಿದ ಸಗಾಯ ಸಹಕಾರ ಕೊರ್ಪಿನಾರು ಐತೊಟ್ಟಿಗೆ ಶಿಕ್ಷಣ ಗೊತ್ತು ಕೊರ್ಪೇರು ಧರ್ಮ ನಿಷ್ಠೆಡ್ ಒಂಜಿ ಪ್ರತಿ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮವಲ್ಲ ತನ್ನ ಉಡಲದ ಬೆಂದು ಕೊರ್ನಂಚಿನ ಒಂಜಿ ಪನವನು ಅಕ್ಲೆಗೆ ಸಂದೈತ ಮಲ್ಪೆರಂದು ನಿಜವಾದಲ ಒಂಜಿ ಬಾರಿ ಸಂತೋಷದ ವಿಚಾರ. ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ಅರೆಗೆ ಹೊರ ಜೋದ ಕೈತಾದ ಅಭಿನಂದನೆ ಸಂದೈತ ಮಲ್ತೋರು ಅರ್ನ ಅಪ್ಪೆ ಸ್ವರೂಪಿಣಿ ಆದ ಪುನಂಚಿನ ಅಮ್ಮ ಶ್ರೀಮತಿ ಮೀನಾಕ್ಷಿ ಶೆಟ್ಟಿ ಮೇಗಿನ ಮನೆ ನಮ್ಮ ಒಟ್ಟಿಗೆಲ್ಲರು ಅರೆಗಲ ಅಭಿನಂದನೆ ಸಂದೈತ ಮತ್ತೊಂದು ಕುಡಂಜಿ ನಮ್ಮ ಊರ್ದನೆ ನಮ್ಮ ಪ್ರತಿಭೆ ಗೊಬ್ಬುನ ಒಂಜಿ ವಾಲಿಬಾಲ್ದ ಮಲ್ಲ ಒಂಜಿ ಕೂಟೋಡು ಗೆಂದಿನಾರು ಇತ್ತ ಕಾಲೇಜ್ ಕಲ್ತೊಂದುಲ್ಲೇರು ಕಾಲೇಜ್ ಕಲ್ತೊಂದು ಪುನಃ ಈ ರಾಜ್ಯ ಮಟ್ಟದ ಇದಕ್ಕೆ ಆಯ್ಕೆ ಆಯ್ನಾರು ಆಲ್ರೌಂಡರ್ ಆದ ಆ ಒಂಜಿ ಗೊಬ್ಬುದ ಕಲಟು ಮಲ್ಲ ಮೆನ್ಕಿನಾರು ಅರೆಗಲ ಈ ಪೊರ್ತು ಜೋರ್ದ ಕೈತಾಟು ಅಭಿನಂದನೆ ಸದ್ಯತ ಮತ್ತೊಂದು ಬಿನ್ನರ್ ನಕ್ಲು 2 ಜನಲ್ಲ ಮಾನಾದಿಗೆ ಮಲ್ಪಡು ಬಂದು ಕೆನಂದುಲೆ ನಿಶಾಂತ್ ಪಿಲಾರ್ ಲಕ್ಷ್ಮಿ ಗುಡ್ಡೆ ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ಬೆರ್ನ ಅಮ್ಮ ನೆಂಚಿನ ಮೀನಾಕ್ಷಿ ಶೆಟ್ಟಿ ಮೇಗಿನ ಮನೆ ನಮ್ಮೊಟ್ಟಿಗೆ ಈ ಪೊರ್ತುಡು 2 ಜನಕ್ಕೆ ಗೌರವ ಮಲ್ತದಲ್ಲೇ ಅಮ್ಮ ಪ್ರವೀಣ್ ಶೆಟ್ಟಿರನ ಅಮ್ಮ ಬಂದುಲೆ ಒಂಜಿ ಸಂತೋಷದ ವಿಚಾರ ಒಂಜಿ ಎಡ್ಡೆ ಮಗನ ಈ ಸಮಾಜಗೂ ಕೊಡ್ತಾರೆ ಆ
ಇವ್ ನಮಗೆ ಮಲ್ತಿನಂಚಿನ ಕೆಲಸ ನಿಜವಾದ ಎಡ್ಡೆ ಬೇಲೆ ಮಸ್ತ್ ವಿಚಾರೋಡು ಪ್ರತಿ ವರಿಯನೆಲ್ಲ ಒಂಜಿ ಉಡಲಗೆಂದಿ ನಮಗೆ ಅದು ಅವೇತೋ ಸಂಘ ಸಂಸ್ಥೆಗಳಿಗೆ ಬೆರಿಸಕಾಯ ಅದು ಎಡ್ಡೆ ಬೆಂದಿನಂಚಿನ ವ್ಯಕ್ತಿ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ಅರೆಗ ಈ ರಾಜ್ಯೋತ್ಸವ ಪ್ರಶಸ್ತಿ ಕುಲಗ ಮಸ್ತ್ ಸಂಭ್ರಮ ಪಡೆಯ ಅವೇತೋ ಸಂಘ ಸಂಸ್ಥೆಲು ಹೈಟ್ ನಮ್ಮ ನಾಗಬ್ರಹ್ಮ ಕ್ಷೇತ್ರ ಒಂಜಿ ಬದುಲೆ ಇರ್ನ ಬದುಕು ಬಂಗಾರ ಅವಡು ಇರ್ಗ ಈ ಪತ್ತುಡು ದೇವರ ಎಡ್ಡೆ ರೀತಿದ ಆಯುಷ್ ಆರೋಗ್ಯ ಕೊರಡು ಬಂದು ಪ್ರಾರ್ಥನೆ ಮತ್ತೊಂದು ದುಮ್ಮುಗು ನಿಶಾಂತ್ ಪಿಲಾರ್ ಲಕ್ಷ್ಮೀಗುಡ್ಡೆ ಮೆರಗ ಶಾಲ್ ಬಕ್ಕ ಅರೆಗ ಮನಾದಿಗೆ ಗೌರವನು ಮತ್ತ ಸೇರ್ದು ಮಲ್ಪಡು ಸುಧಾಕರ್ ಬಂಗೇರ ಬಕ್ಕ ಶ್ರೀಮತಿ ಸುಜಾತ ದಂಪತಿಲ್ಲ ಮಗೆಯಾದ ಕೊಟ್ಟುದ ಸಂತ ಸೆಬೆಸ್ಟಿಯನ್ ಶಾಲೆ ಕಲ್ತೊಂದು ಇವಜಿ ರಾಜ್ಯ ಮಟ್ಟದ ಸ್ಪರ್ಧೆಗೆ ಆಯ್ಕೆ ಆಯ್ದು ಇವಜಿ ವಾಲಿಬಾಲ್ ಮಲ್ಲ ಒಂಜಿ ಗೌರವ ತಿಕ್ಕಿನ ಬಾಲೆ ಬದುಕು ನಲ್ಲ ಉಂಡು ಅಂಚ ಅದು ಪುನಗ ಆ ಬದುಕದ ಪ್ರತಿ ಒಂಜಿ ಮಜಲ ಎಡ್ಡ ರೀತಿದ ಗೊಬ್ಬುದ ಕಲಟು ಮಿನ್ಕೊಂಡು ಈ ಲಕ್ಷ್ಮೀ ಗುಡ್ಡೆಗಳ ಪುದರ್ ಕಂತದ ಇನಿ ಮಲ್ತಿನಂಚಿನ ಸನ್ಮಾನ ಗುತ್ತರವಾದ ಇನ್ನಿತ ಸನ್ಮಾನ ಸ್ವೀಕಾರ ಮತ್ತು ಮತ್ತಿನಂಚಿನ ಶ್ರೀಮತಿ ಮೀನಾಕ್ಷಿ ಶೆಟ್ಟಿ ಮೇಗಿನ ಮನೆ ಅಂಚನೆ ನಿಶಾಂತ್ ಮುಕ್ಲೆಗ್ ಅವರ ಜೋರದ ಕೈತಾಡ್ತಿರುವಾಗಲೇ ಅಭಿನಂದನೆ ಸಂದೇಶ ಮಕ್ಕಳು ನಿಮ್ಮ ಬಾಳು ಒಳಿತಾಗಲಿ ಬೆಳಕಾಗಲಿ ಶುಭವಾಗಲಿ ವಂದನೆಗಳು. ಬಂಧುಲೆ ಮಾತರಿಗಳ ಮೋಕೆದ ನಮಸ್ಕಾರ. ಈ ಲೇಸ್ದ ಅಧ್ಯಕ್ಷತೆಯನ್ನು ವಹಿಸಂತನ ಡಾಕ್ಟರ್ ಪುನೀತ್ ರಾಯ್ ಅಜ್ಜನೆ ಮಲ್ಲ ಬಿನ್ನಿರಾದಪ್ಪನ ಕಟೀಲ್ದ ಗೋಪಾಲಕೃಷ್ಣ ಸರನ್ನರೇ ಫಾದರ್ ಡೊನಾಲ್ಡ್ ಕ್ರಾಸ್ತರೆ ಅಂಚನೆ ಈ ಒಂಜಿ ಸಂಘದ ಹಿರಿಯರಾಯನ ಈಶ್ವರಣ್ಣ ಚಂದ್ರಾಸರೆ ಸಂಜು ಪಿಲಾರ್ರೆ ಮಮತಕ್ಕ ಸರಿತಕ್ಕ ಅಂಚನೆ ಎಂಕಲ ರೋಹಿತ್ ಎರುಲ್ಲೇರು ಬೊಕ್ಕ ಮೇಗಿನ ಮೆಲತ ಕವಲ್ಲೇರು ಎದುರುಡು ಬಾಬಣ್ಣೆ ಶ್ರೀಧರಣ್ಣೆ ಮತ್ತು ಒಲ್ಲೇರು ಪಾತೆರಂದು ಪೊಂಡ ಸುಮಾರು ಉದ್ದ ಪೂಪುಂಡು ಅಂಚ ಅದು ದಿಂಜ ಉದ್ದ ಪಾತೆರಂದೆ ಈತ ಪುರ್ತುಗು ಪಾತೆರ್ನ ರೆಡ್ ಬಿನ್ನೇರ್ ಪಾತೆರ್ನ ವಿಷಯದ ಐನ್ ಚೂರು ದುಂಬು ಕೊನಪನಿ ಫಾದರ್ ಪಂಡೇರ್ ನಮ್ಮ ಮಾತೆರ್ಲ ಆಸ್ಪತ್ರೆಗೆ ಪೋನಾಗನ ಆತನ ಡಾಕ್ಟ್ರನ್ನೇ ಪೋನಾಗನ ಆತನ ನಮಗೆ ನೆತ್ತೇರು ಪೋನಾಗನ ಆತನ ನೆತ್ತೇರು ಬೋರ್ಡು ನಾಡನ ಅವಲ್ಪ ಜಾತಿ ಧರ್ಮ ಮತ ಓಲ ಬರ್ಪುಜಿಂದು ಖಂಡಿತವಾದಲ್ಲ ನಮ್ಮ ಬಾರಿ ಬುದ್ಧಿವಂತೇರ್ನ ಊರದಾಕ್ಲಿ ಅದನ್ನು ಬಾರಿ ಬುದ್ಧಿವಂತೇರ್ನ ಜಿಲ್ಲೆ ಎಂದು ನಮ್ಮೆಲ್ಲ ಮಂಡೋನ್ವ ಮಂಗಳೂರವ್ರು ಭಾರಿ ಬುದ್ಧಿವಂತರು ಒಂದು ನಿಖಿಲ ಮಂಡೋನವ್ರ ಆತ ಕುಡ್ಲದಾಕ್ಲಿ ಭಾರಿ ಬುದ್ಧಿವಂತೇರುಂದು ಅತ್ತೆ ಅಂಡ್ ಇನ್ನಿತ ನಮ್ಮ ಪರಿಸ್ಥಿತಿ ತುಲೆಗೆ ರೆಡ್ ಪೊಲೀಸ್ ದಾಖಲೆ ನಮ್ಮನ್ನು ಕಾಪುನ ಪರಿಸ್ಥಿತಿ ಬೈದ ನೀನು ನಮ್ಮ ಜಿಲ್ಲೆಗೆ ಒಂಜಿ ಕಮಿಷನರ್ಲ SP ಅಕಲೊಂತೆ ಕಡಕ್ಕಿತ್ತನೆ ಇಟ್ಟು ನಿಖಿಲ ರೆಡ್ಡಿ ಜನ ಪಣ್ಣಲ್ಲ ಶಾಂತಿ ಸೌಹಾರ್ದದ ಆಶಯ ನಡತ್ತೊಂದುಂಟು ನಮ್ಮ ವಾಸ್ತವಡು ನಮ್ಮ ಶಾಂತಿ ಸೌಹಾರ್ದ ಮಾತ ಅಪ್ಪಾಗ ಓಡೆ ಪೋತುಂಡು ನಮ್ಮ ಹಿರಿಯಕ್ಕಲ್ಲ ಕಾಲಾಡ್ದಿಂಚಲ್ಲ ನಮ್ಮ ಹಿರಿಯಕ್ಕಲೆ ಯಾಪಲ ಏರೆಗಲ ಹಾಗೆ ಹಿರಿಯಕ್ಕಲ ಕಟ್ಟಡ ಪಾತೆರ ಉಂಟು ಧರ್ಮ ಅತ್ತಂಡ ಕಟ್ಟುಕಟ್ಟಲ್ಲ ಇಡ್ಲ ನಿಖಿಲದಾಲ ಪೊಸತ್ತನು ತೋಡೊಡ್ಚಿ ಅಂಚ ಪಂಡದ ಪರತನ ದಾಲ ನೆಗಿಪೊಡ್ಚಿ ದೈವದ ನುಡಿಲ ಅಂಚನೆ ನಿಖಿಲದಾಲ ಪೊಸತ್ತನ ದಾಲ ತೋಡೋಡು ನುಚ್ಚಿ ಪರತನ ನಿಗಿಪೊಡ್ಚಿಂದ ಪಂಡ ಐತ ಆಶಯಲ ಆತಿ ನಿಖಿಲ್ ಬದುಕೊಡ ಇನ್ನ ಸಾಧಿ ಇಂಚಿನ ಅಂದು ಎಂಕ್ಲು ತೊಜುಪಾದು ಕೊರತ ಕಾಲಾಡ್ದು ಕಾಲ ನಿಖಿಲ್ ಆ ಸಾಧಿಡು ಪೋಯರ್ನ ಯಾವು ಒಂದು ಖಂಡಿತ ಯಾನು ಮುಲ್ಪ ಕೊಲ್ಲದ ನಂಚಿತನ ಅಪ್ಪೆಲ್ಲೆಗ್ ಅತನ ಹಿರಿಯಕ್ಕಲೆಗೆ ಪನ್ಪನಿ ನಮ್ಮ ಜೋಕುಲೆಗೆಲ್ಲ ನಮ್ಮ ಇನೇ ಪನ್ಕಾಂದ್ ಕೇಂದ್ರ ದುಪ್ಪೇರು ಸುಮಾರು ಜನ ಒಂದು ದಾಯ ಮಾತ ಜಾತಿ ದಾಖಲೆಲ್ಲ ಸಭೆಕಲೆ ಎಪ್ಪೋಡು ಅದೇ ನಾಗಬ್ರಹ್ಮ ದೇವೇರ್ನ ರಕ್ತೇಶ್ವರನ ಸಭೆ ಐಕ್ ಲೆಪ್ಪೋಡ ಅತ್ತಂಡ ಸಾಯಿಬೇರ್ನ ಕ್ಲೇನ್ ಲೆಪ್ಪೋಡ ಆತ ಜಾಗೆ ಕೊರಿಯರಿಂದ ಮಂಡದ ಲೆಪ್ಪೋಡ ಸುಮಾರು ಜನ ಐತೆ ಬಂಜಿದವ್ಲ ಇಪ್ಪು ಅಂಡ್ ಪಾತೆರ್ರೆ ಮನಸ್ಸು ಬತ್ತದಪ್ಪ ಅಂದು ಸುಮಾರು ಜನಕ್ಕೆ ದೈವದ ನುಡಿ ಉಂಟು ತಾರನಾಥ ಕಟ್ಟಿನ ಕಿಶೇಡ್ದು ಪನ್ಪುನೆ ಎತ್ತು ಪಂಜುರ್ಲಿ ಸೇರ್ದು ಮಾತ ದೈವದ ನುಡಿಲ ದೈವದ ಕೊಡಿಯಡಿಟ್ಟು
ದೈವ ಕೇಳ್ತದೆ ಫಾದರ್ ಅವರೇ, ದೈವ ಕೇಳ್ತದೆ ಗುರಿಕಾರನ ಹತ್ರ. ಅತಂಡ ಊರದ ಮುಖ್ಯಸ್ಥಡ, ಅತಂಡ ದೈವಸ್ಥಾನದ ಮುಖ್ಯಸ್ಥಡ ಊರು ಮಾತ ಸೇರ್ದನತ್ತ ಅಂದ್ ಎಂಕೆಲ್ಲ ಸಿರಿಸಿಂಗಾರ ಸೇವೆಯನ್ನು ತುಯ್ಯರ ಊರು ಮಾತ ಸೇರ್ದನತ್ತ ಅಂದ್ ಅಂಚ ಪಂಡ ಈ ಲೆತ್ತದತ್ತ ಅಂದ್ ಇಟ್ ಮೀನ್ಸ್ ಲೆತ್ತದರತ್ತ ಅಂದ್ ತಂತ್ರಿ ದಕ್ಲೆ ಬತ್ತದೇರಾ ಅಂದ್ ಕೇಂಡು ಹೆಸರನ್ನೇ ದೈವ ಕೇಂಡು ತಂತ್ರಿ ದಕ್ಲೆ ಬತ್ತದೇರಾ, ನೂಲ್ಪಾಲ್ ದಕ್ಲೆ ಬತ್ತದೇರಾ, ವಿಶ್ವಕರ್ಮೇರು ಬತ್ತದೇರಾ, ಗುತ್ತಿನಾರು ಬತ್ತದೇರಾ ಅಂತ ಐದು ಬೊಕ್ಕ ಕೇಂಡು. ಕ್ರಿಸ್ತಾನದಾರು ಊರು ದಕ್ಲೆರ್ಲ ಬತ್ತದೇರಾ ಬತ್ತಿತ್ತೇರ್ನ ಒಂಜಿ ಬೊಂಡ ಕೊರ್ಲಿ ಅಂತ. ಶೇಖರ್ ನಕ್ಲೇರ ಆಣ್ಲ ಬತ್ತದೇರಾ ಅಂತ ಊರ್ದ ಏರಾಣ್ಲ ಗಿಣ್ಯ ಸಾಯಿಬೇರ್ ನಕ್ಲೆ ಬತ್ತದೇರಾ ಬತ್ತಿತ್ತನೊಂಜಿ ಬೊಂಡ ಕೊರ್ಲಿ ಅಂತ. ಇಂದು ದೈವದ ಕೊಡಿಯಡಿಟ್ಟು ದೈವ ಪನ್ಪನ ನುಡಿ ನೇನೆಂಕೆಲ್ಲ ಹಿರಿಯಕ್ಲ ಪಾಲನೆ ಮಂತೊಂದು ಬೈದೇರು ಪಂಡ ಐತ ಆಶಾ ಎಲ್ಲ ಆತ್ತೆ ಏರು ಗುರಿಕಾರೆಪ್ಪೆ ಏರು ಯಜಮಾನೆಪ್ಪೆ ಆಯ್ ಊರು ಮಾತೆರಿಗ್ಲ ಏಳಿಕೆ ಕೊರಡು ಒಂದು ಯಾನ್ ಈ ಪಾತ್ರೆ ದಾಯ ಪನ್ಪೆ ಪಂಡ ನಮ್ಮ ನಡುಟು ಸುಮಾರು ಜನ ಉಲ್ಲೇರು ದಾಯಲ್ಲಿ ಎಪ್ಪೋಡು ಒಂದು ಕೇನ್ ಹಾಕಲಿ ಅಕಲೆಗೆ ಈ ವಿಷಯನ ನಿಖಿಲ್ ಮುಟ್ಟಾವಡು ಆತೇಕ್ ಇಂದು ಎನ್ನ ಕಿಶೆ ಹಿಡಿದುಕೊಂಡ ಪಾತ್ರೆರತ್ತು ದೈವದ ಪಾತ್ರೆ ನಾನು ಒಂಜಿ ಸರ್ತಿ ದೈವದ ಕೊಡಿಟ್ಟು ಪೋದು ನೇಮನ್ನು ತೂನಗ ಮೊಬೈಲ್ ಮಾತ ಕಿಸೆಟ್ ದೂದು ಕಿಸೆಟ್ ಇದು ಕೇಳಲಿ ಕೆಬಿ ಕೊರದು ಕೇಳಲಿ ನಮ್ಮ ದಾನೆ ಆತ ನಿತ್ಯ ದೈವದ ಕೊಡಿ ಅಡಿಕೆ ಬಂಡ ನಮ್ಮ ಫೋಟೋ ದೆಪ್ಪುನಟೇ ಬಾಕಿ ಅದಪ್ಪ ಆ ದೈವದ ನುಡಿ ಎಂಚಿನ ನಮಕ್ ಏನುಜ ಆಯ್ತು ಅಭಯಂಚಿನ ನಮಕ್ ಏನುಜ ಅಂಚ ಅದು ಬಂದುಲೆ ಇಂದು ಸೌಹಾರ್ದ ಪನ್ಪನ ಅತ್ತಂಡ ಮಾತೆರ್ಲ ಒಟ್ಟಿಗೆ ಬದುಕೋಡು ಪನ್ಪನ ಅವು ನಮ್ಮ ಪರಂಪರೆಡಿ ಬೈದನ ದೈವ ಪನ್ಪುಂಡು ಪತ್ತಪ್ಪೆ ಜೋಕ್ಲೇನು ಒಂಜಪ್ಪೆ ಜೋಕ್ಲಕ್ಕೆ ನಡಪಾದು ಕೊರ್ಪೆ ಸೂರ್ಯ ಚಂದ್ರ ರೀತಿ ಕಾಲ ಮುಟ್ಟ ಎಂಚ ದೈವಕ್ಕೆ ಎಂಟು ಎಂಚ ಅಂದ ಪಂಡ ಪಿರ ನಿಖಿಲ್ ಆಪುಜಿನ ಬಂದ್ರೆ ಇಜ್ಜಿ ಅದು ದೈವದ ನುಡಿಯವು ಸೂರ್ಯ ಚಂದ್ರ ರೀತಿ ಕಾಲ ಮುಟ್ಟ ಪತ್ತಪ್ಪೆ ಜೋಕ್ಲೇನು ಯಾನು ಒಂಜಪ್ಪೆ ಜೋಕ್ಲಕ್ಕೆ ನಡಪಾದು ಕೊರ್ಪೆ ಎಂದು ಇಂದು ನಮ್ಮ ಬದುಕು ಬಂದುಲೆ ಅಂಚನೆ ಹಿರಿಯಾಕಲೆ ಈ ಪಾತೆರ ಈ ಆಶಯನು ನಮ್ಮ ಜೋಕಲಿಗೆ ಪನ್ಕ ಇನ್ನು ದಾನ್ಯಾತನ ಪಂಡ ಕಾಂಡೆ ಲಕ್ಕದ ಮೊಬೈಲ್ ತುಯರ್ನಾಂಡ ಐಟ್ ದ್ವೇಷನ ಪಟ್ಟುನ ವಿಷಯನೇ ಬರೊಂದುಪ್ಪುಂಡು ಐನೇ ನಮ್ಮ ಫಾರ್ವರ್ಡ್ ಮಂತೊಂದುಪ್ಪ ಇತ್ತೆ ಚೂರು ರಡ್ಡು ಪೊಲೀಸ್ ಅಕ್ಲಿ ಬತ್ತೇನೆ ಅದರ ಕೆಲವರಿಗೆ ಮಾತ್ರ ಪೋಡಿಗೆ ಆತನ ಅಕ್ಲಿ ಟ್ರಾನ್ಸ್ಫರ್ ಆವಡ ಹಿಡಿದ ಕಂಗಿಲ್ ಕಟ್ಟಪಡುವ ಅಂದು ಕೆಲವರು ಕಾತುಗಳು ದುಪ್ಪುಯರು ಅಂಡ ಕಾನೂನು ಐತ ಬರೊಂದುಂಡು ತುಲೆ ಮುರನಿ 2 ಜನ ಅರೆಸ್ಟ್ ಮಂತೇರು ಅಕ್ಲಿ ಮಂತನ ಐತೆ ಏರ ವಾಟ್ಸಪ್ ಬರೆದು ಪಡ್ದನ ದ್ವೇಷದ ಧರ್ಮ ನಿಂದನೆದ ವಿಷಯನ ಫಾರ್ವರ್ಡ್ ಮಂತನ ಈರೆ ಬರೆಯುವುದು ಈರು ಬೆಕ್ಕೋರಿ ಕಡತನೇನು ಬೊಕ್ಕೋರಿ ಬರೆಯೋದು ಹಿರೇ ಕಡಪುಟ್ಟೇನು ಬೊಕ್ಕೋರಿ ಕಡಪುಟ್ಟನಲ್ಲೇ ಅವನು ಫಾರ್ವರ್ಡ್ ಮನ್ಪ ಅರ್ನ ಪ್ರಾಯ ಅರೆಸ್ಟ್ ಮಂತನಾರ್ನ 75 ವರ್ಷ 75 ವರ್ಷದ ಪ್ರಾಯದಾರ್ರಿ ಎನ್ನಿಕಲಿ ಇಲ್ಲಿ ಜವನಿಲತ್ತು ಜೋಕುಲತ್ತು ನಮ್ಮ ಬದುಕಡು ನಮಕ್ ದಿಂಜ ಲೋಕಾನುಭವ ಬತ್ತದುಪ್ಪುಂಡು ಜೀವನಾನುಭವ ಅದುಪ್ಪುಂಡು ಮೆಚ್ಯೂರಿಟಿ ಮನ್ಪ ಇಂಗ್ಲೀಷ್ ಈತ್ ಮಾತ ಆಯ್ಬೇಕಲ್ಲ 75 ವರ್ಷ ಪ್ರಾಯದಾರ ಏರ ಇಂಚಿನ ದ್ವೇಷ ಮಂತನೇನು ಪಟ್ಟೊಂದು ಇನ್ನಿ ಕೋರ್ಟು ಕಚೇರಿಗೆ ಪೋಡು ಪಂಡ ಕರಿನ ವಾರ 2 ಜನ ಅರೆಸ್ಟ್ ಮಂತೇರು ಅದಕ್ಕೆ ಮತ ಓದ್ದುಪ್ಪ ರಾಂಡ ದಾದಾಪುಂಡು ಪಂಡ ಇನ್ನಿತ್ತೆ ವಾಟ್ಸಪ್ ಓದನ ಜಾಸ್ತಿ ಆದ ಪಂಡ ಕಾಂಡೆ ಓದನ ಕೆಲವು ಸರ್ತಿ ಮಧ್ಯಾಹ್ನ ಮರೆತು ಓದುಪ್ಪುಂಡು 2 ಜನ ಅರೆಸ್ಟ್ ಮಂತೇರು ಪೇಪರ್ ತುಲೆ ಜನಕ್ಕೆಲ್ಲ ಗೂಗಲ್ ಸರ್ಚ್ ಮಂತೆಲ್ಲ ದಿಕ್ಕೊಂಡು ಒಂಜಿ ಜನತ್ತ ವಯಸ್ಸು 25 ಬೊಕ್ಕೊಂಜಿ ಜನತ ಅಜಿಪ್ಪ ತುಲೆ ಈತ್ ಹಿರಿಯ ಪ್ರಾಯದಕ್ಕೆಲ್ಲ ಈ ದ್ವೇಷದ ವಿಷಯನೇ ಪಟ್ಟೊಂದು ಕುಲ್ಲಿಯರಂದ ಅಂಡ ಅಕ್ಕೆಲ್ಲ ಜೋಕಲ್ ದಾದ ಮನ್ಪುಯರು ಐನೇ ತಮನ್ಪುನಿ ಜೋಕಲ್ ಇದಲ್ಲ ನೋಡೊಂದಿಚ್ಚಿ ಈ ಜೋಕಲ್ ಮನುಸ್ಥಿತಿ ಎಂಚ ಅಂದ ಪಂಡ ನೋಡಿ ಕಲಿಯುವುದು ಒಂದು ಅಪ್ಪೆ ಅಮ್ಮೆ ಸೀದಾ ಸಾದಿರಪ್ಪೇನು ಜೋಕಲ ಸೀದಾ ಸಾದಿರಪ್ಪೇನು ಅಪ್ಪೆ ಅಮ್ಮೆ ಮಾತೆರೆಲ್ಲ ಸೌಹಾರ್ದ ಪ್ರೀತಿ ಮೂಕೇಡು ನೀಲ ಮಗ ಪೋಯಿಂದ ಬಂಡ ಜೋಕಲ್ ಅಂಚನೆ ಪೊಪ್ಪರು ಅಂಚಾದು ಬಂದುಲೆ ನಮ್ಮ ಈ ವಿಷಯ ನಮ್ಮ ಗಮನಡು ಉಪ್ಪಡು ಯಾಪಗಲ ನಮ್ಮ ಖಾಲಿ ವೇದಿಕೆಡು ಮಾತ್ರ ಸೌಹಾರ್ದ ಅತ್ತಂಡ ಶಾಂತಿ ಈತ ಮಾತರ ಪಾತೆರನ ಯಾವಂದು ಭಾರಿ ನಿಖಿಲ್ನ ಜೋಕುಲೆಗೆ ತುಲೆ ಒಂದು 6-7 ತಿಂಗಳಿಗೂ ಈ ಜಿಲ್ಲೆದ ಅತ್ತಂಡ ಈ ಕುಡ್ಲದ ಪರಿಸ್ಥಿತಿ ಎಂಚ ಇತ್ತಂದು ಇನಿ 2 ಪೊಲೀಸ್ ದಾಖಲೆ ಬತ್ತಿ ಬಕ್ಕ ಪರಿಸ್ಥಿತಿ ಎಂಚ ಆಂಡು ನೆತ ಪಿರವು ಮಾತ ತೂಂದು ಪಂಡ ಸುಮಾರು ವಿಷಯ ಉಂಡು ಪನ್ಪುಣದಾಂಡ ಇನಿ ಒಂಜಿ ಮಲ್ಲ ಉದ್ಯಮ ಸಂಸ್ಥೆ ಅತ್ತಂಡ ನಿಖಿಲ್ನ ಜೋಕುಲೆಗೆ ಉದ್ಯೋಗ ಕೊರ್ಪುನಂಚಿತನ ಸಂಸ್ಥೆ ಕುಡ್ಲಾಗ ಬರೊಂದಜ್ಜಿ ಪರಿಯರೆ ಪೋಡಿ ಒಂದುಂಡು ಪೋಡಿಗೆ ಪುಂಡಕಲೆಗೆ ಕುಡ್ಲಾಡು ಬಂಡ ಅಲ್ಪ ಯಾಪಲ ಗಲಾಟೆಗೆ ಮಾರ್ರೆ ಅಂದು ಇಂಚಿತ್ತನ ಪರಿಸ್ಥಿತಿ ಬೋಡ
ಏರಾ ಬೆಂಗಳೂರು ಕೊಲ್ಲುದನಾಯಿ, ಏರಾ ಹೈದರಾಬಾದ್ ಕೊಲ್ಲುದನಾಯಿ, ಏರಾ ಡೆಲ್ಲಿ ಡುಪ್ಪನಾಯಿ, ಏರಾ ಬಾಂಬೆ ಡುಪ್ಪನ ಕಂಪನಿದಾಯಿ ಕುಡ್ಲದ ಬಗ್ಗೆ ಇಂಚಿತನ ಪನೋಡ ಇಂಜ ಏರಾ ಏಲಿಯನ್ಸ್ ದಕ್ಕಲ್ ಬರ್ತದ ಮಂತನಕ ಒಂದು ಹತ್ತು ನಮ್ಮ ಕಲಿ ಮಂತನ ವಿಷಯ ಅಂಚಾದಪ್ಪನಾಗ ನಮ್ಮ ಊರುದ ಪುದರ್ನು ಅತನ ನಮ್ಮ ಊರುದ ಖ್ಯಾತಿನು ಅತನ ನಮ್ಮ ಊರುದ ಪೆರ್ಮೆನು ನಮ್ಮ ಊರುದ ಸೌಹಾರ್ದದ ಪಾರಂಪರಿಕ ಪೆರ್ಮೆನು ಒರಿಪಾವಡ್ದಂಡ ಅವು ನಮ್ಮ ಮಾತೇರ್ನಲ್ಲ ಐಟ್ ಕರ್ತವ್ಯ ಉಂಡು ಅಂಚಾದ ಸಿ ಪಕ್ಷ ರಾಜಕಾರಣ ಪ್ರತಿ ವರೆಗೆಲ್ಲ ಒಂಜಿ ಪಕ್ಷ ಅಪ್ಪುಂಡು, ಪ್ರತಿ ವರೆಗೆಲ್ಲ ಒಂಜಿ ರಾಜಕೀಯ ಅಪ್ಪುಂಡು, ಖಂಡಿತ ಒಪ್ಪಾಡು. ಪ್ರಜಾಪ್ರಭುತ್ವ ದ್ವೇಷ ಪಂಡ ಅಲ್ಪ 10 ಪಕ್ಷಲು ಉಪ್ಪುಂಡು, 10 ರೀತಿಯ ರಾಜಕೀಯ ವ್ಯವಸ್ಥೆ ಅಪ್ಪುಂಡು. ಐನ್ ಮಾತೇರ್ಲ ಪಾಲನೆ ಮಂತೊಂದು ಪಲ್ಲೆ ನಮ್ಮ ಪನ್ಪ ವಿದ್ಯಾವಂತರು ರಾಜಕೀಯಕ್ಕೆ ಬರೋಡು ಒಂದು ಖಂಡಿತವಾದಲ್ಲ ಬರೋಡುಲ್ಲ ಅಂದು ಅಂಡ ನಮ್ಮ ದ್ವೇಷ ರಾಜಕೀಯ ವೇದಿಕೆಡು ಅತ್ತಂಡ ಧಾರ್ಮಿಕ ಸಭೆಟ್ಟು ನಮ್ಮ ದ್ವೇಷನ ಪಟ್ಟಣ ಬಿಡಿಸಿ ಐನು ತೂಂಡ ನಮ್ಮ ಜೋಕಲ್ಲ ಏನೇ ಮನ್ಪ ಬೊಕ್ಕ ಒಂಜಿ ಸಂದರ್ಭಡ್ ಬೀದಿಡ್ ಗಲಾಟೆ ಮನ್ಪ ಬೊಕ್ಕ ಅಲ್ಪ ಕೊಲೊಂದನ ಟಿವಿ ದಾಖಲು ಕಾಂಡೇಡ್ದ ಕತ್ತಲೆ ಮುಟ್ಟ ಐನೇ ತೊಜಿಪ ಒಂದು ಪೇರು ಮಂಗಳೂರು ದಗದಗ ಅಂದು ಅತನಿಡಿ ಇಂಟರ್ನ್ಯಾಷನಲ್ ಸುದ್ದಿ ಹಾಪುಂಡು ವಾ ಕಂಪನಿದಾಯಲ ಕುಡ್ಲಗ್ ಬರ್ಪುಜಿ ಬೊಕ್ಕ ನಮ್ಮ ಜೋಕುಲು ಉದ್ಯೋಗಗ್ ಬೆಂಗಳೂರಿಗೆ ಪೋಡು ನಮ್ಮ ಕೊಂತೆ ಪ್ರಾಯಾನಾಗ ನಮ್ಮ ಇಲ್ಲಡ್ ಪ್ರಾಯದ ಪೆಮ್ಮೆ ಮಾತ್ರ ಇಲ್ಲಡ್ ಜೋಕುಲು ಹೈದರಾಬಾದ್ಡುಲ್ಲೇ ಬೆಂಗಳೂರುಡುಲ್ಲೇ ಎಂದು ಕುಡ್ಲಡೆ ಒಂಜಿ 10-20 ಸಾವಿರ ಜನಕ್ಕೆ ಉದ್ಯೋಗ ಕೊರ್ಪುನ ಜಿತ್ತನ ಒಂಜಿ ವ್ಯವಸ್ಥೆ ಇತ್ತನ ಅಂಡ ಇನ್ನೊಂದು ನಿಕಲ್ ಇತ್ತದ ಕಲ್ಪನಾ ಜಿತ್ತನಕಲಿ ಇತ್ತ ಬೇತೆ ಬೇತೆ ನಮ್ಮ ಸಾಫ್ಟ್ವೇರ್ ಅತ್ತಂಡ ಇಂಜಿನಿಯರಿಂಗ್ ಅತ್ತಂಡ ಬೇತೆ ಬೇತೆ ಕ್ಷೇತ್ರ ಕಲ್ಪ ಐಕ್ ಬೋಡ ಏನು ಉದ್ಯೋಗನು ನಮ್ಮ ಪನ್ಪ ಮಂಗಳೂರು ಬಾರಿ ಮಲ್ಲ ಅಂತಾರಾಷ್ಟ್ರೀಯ ಪುದರದ ಆತನ ಖ್ಯಾತಿದ ಸಿಟಿ ಮಾತು ಅಂದು ನೂದಕ್ಕೆ ನೂದು ಅಂದು ಅಂಡ್ ಉದ್ಯೋಗ ಕೊರ್ಪನ ಉದ್ಯೋಗ ಸೃಷ್ಟಿಯಾಪನ ವ್ಯವಸ್ಥೆ ಆವಡತ್ತ ಅವು ನಮ್ಮ ಊರು ಶಾಂತಿ ನೆಮ್ಮದಿ ಸೌಹಾರ್ದ ಇತ್ತಂಡ ಅವು ಸಾಧ್ಯ ಆಪಡು ಅವು ಏರೆಡು ಸಾಧ್ಯ ಪಂಡ ಅವು ನಮ್ಮ ಮಾಡದೆ ನಮ್ಮ ಇಲ್ಲಡ್ದು ಅವು ಸೃಷ್ಟಿ ಆವಡು ಸಾಧ್ಯ ಆವಡು ಅಂಚ ಅದು ಬಂದಲೆ ಯಾನು ಒಂತೆ ಜಾಸ್ತಿ ಆನದಲ್ಲ ಪಾತ್ಯರ್ನ ಈ ವಿಷಯ ಪನೋಡೆ ಇತ್ತನು ನಿಖಿಲ 100 ಜನ ತಪ್ಪ ಈ ಕಡೆ ರಡ್ಡು ಜೋಕ್ಲೆ ಕಾಣಲ ಈ ವಿಷಯ ಯಾಕಲ್ಲ ಕೆಬ್ಬಿಕ್ಕೆ ಬಕ್ಕ ಮನಸ್ಸಿಗೆ ಪೋಣದಂಡ ಅವು ಖುಷಿ ಅಂಚ ಅದು ಬಂದಲೆ ಈ ಒಂಜಿ ಲೇಸನ್ ಮಂತನಂಚಿತನ ಬೊಕ್ಕ ಸಂಜೀವಣ್ಣೆ ಪಂಡೇರು ಏನಪ್ಪಯ ಸಂಸ್ಥೆದಾರ ಕೊರೋನಚಿತನ ಸಹಕಾರ ಐಕ್ಯಪಡೆನ ನೆರವು ಇಂಚಿನ ಮಾತ ಒಂದು ನಮ್ಮ ಪರಸ್ಪರ ಪೂರಕವಾದ ನಡ್ತೊಂದು ಪುಪ್ಪನ ಒಂಜಿ ನಮ್ಮ ತುಳುನಾಡದ ಬದುಕು ಆತನ ಎಂಚೊಂಡು ಐಕೊಂಜಿ ಸಾಕ್ಷಿ ಆದುಂಡು ಈ ಸಭೆ ಬೊಕ್ಕ ಈ ಊರದ ಕಾರ್ಯಕ್ರಮ ನಿಕ್ಲೆ ಮಾತೆರೆಗಿಲ ಯಾನು ಪಿರೋರ ಈ ಒಂಜಿ ಲೇಸನ್ ಅಟ್ಟನೆ ಮಂತನೆಕ್ ಸೋಲೈತ್ ಸೊಲ್ಮೆ ಸೊಂದೈತ ಮಂತದ ಏನ ಪಾತ್ರ ನಮಗೆ ಸೊಲ್ಮೇಲ್ ನೋಡಿ ಬಂದುಲೆ ನಮ್ಮ ಪತ್ತಪ್ಪ ಜೋಕುಲು ಒಂಜಪ್ಪ ಜೋಕುಲ್ಲಕ ರಾಶಿ ಡೆಪೋಡ ಕಟ್ಟಡೊಂಜಿ ಪೊರ್ತುದ ಗಳಿಗೆ ಪ್ರಕಾರವಾದ ಒಬೇ ರೀತಿದ ದ್ವೇಷ ಕಟ್ಟಂದೆ ಪ್ರೀತಿದ ಬದುಕನ್ನು ಸಾಗ ಅಪಗ ನಮ್ಮ ಜನ್ಮ ಸಾರ್ಥಕ ಅಪ್ಪನ ಪಂಪಿನಚ್ಚಿನ ನುಡಿತೊತ್ತಿಗೆ ಈ ಕಾರ್ಯಕ್ರಮಗೂ ಡೆಪ್ಪದ ನುಡಿ ಕೊರ್ನಿಚಿನ ತಾರನಾಥ್ ಗಟ್ಟಿ ಕಾಪಿಗಾಡ್ ಮೇರೆಗೆ ಸೊಲ್ಮಿನ್ ಸಂದೈತ ಮತ್ತೊಂದು ಗುರ್ಕಾರ್ಮದ ನುಡಿತಡೆ ಪೋಂದುಲ್ಲ ಇಂಥ ಈ ಒಂಜಿ ಕಾರ್ಯಕ್ರಮದ ಗುರ್ಕಾರ್ಮ ವಹಿಸುన్నారు ಏನು ಪೋಯ ಈ ವಿಷಯದ ನೆರೆದ ಡಾಕ್ಟರ್ ಪುನೀತ್ ಬೇರು ಇತ್ತೆ ಗುರ್ಕಾರ್ಮದ ನುಡಿ ಕೊರಡು ಬಂದು ಕೇಳುದಿಲ್ಲ ವೇದಿಕೆಯಲ್ಲಿರುವ ಪೂಜ್ಯ ಅಸರಣ್ರೆ, ಅದೇ ರೀತಿ ಫಾದರ್ ನಿಲೇಶ್ ಕ್ರಾಸ್ತ ಅವರೇ, ತಾರಣ್ಣ, ಹಾಗೆ ಸಂಜೀವಣ್ಣ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಹಾಗೂ ವೇದಿಕೆಯ ಮುಂದಿರುವಂಥ ಎಲ್ಲ ಹಿರಿಯರೇ, ಬಂದಾಗ ಸಂಜಣ್ಣ ಒಂಜಿ ಪಾತ್ರ ಕೇಂಡೇರಿ ತುಳುಟೆ ಪಾತೋರ್ಲಿಯಾ ಅಂತ ಕೇಂಡೇರಿ ಅಂಡ ಎಂಕ್ಲೆಗೆ ಒಂಚೂರು ಬಂಗದ ವಿಷಯವು ದಯಪಂಡ ಪೇಷಂಟ್ನ ಕನ್ಸಲ್ಟ್ ಮಲ್ಪೇರ ಅನ್ನಾಗ ಒಂಜೊಂಜಿ ಗೊತ್ತಾವಡ ಆಪುಂಡು ಎಂಚ ಪಂಡ ಒಂಜಿ ಅನ್ ಸುರುಗು ತುಳು ಕಲಿಯರು ಶುರು ಮಲ್ತಂದಾಯಗ ಪಂಡ ಸೊ ಒಂಜೊಂಜಿ ಎಂಕ್ಲೆಗೆ ಅವು ಬೇಸಿಕ್ಸ್ ಗೊತ್ತಿಜ್ಜಿಂದ ಅಂಡ ಎಂಕ್ಲೆಗೆ ಅಕ್ಲು ದಾದ ಪಂಡ್ಪೇರು ಎಂದು ಗೊತ್ತಾಪುಜ್ಜಿ. ಉದಾಹರಣೆಗೆ ನನ್ನ ಇಂಟರ್ನ್ಸ್ ನಕ್ಲೆ ಜೋಕ್ಲೆಂಟ್ಗೆಲ್ಲ ಪಂಡ್ಪೆ ಅಂಚನೆ ನಮ್ಮ ಬರ್ಪುನ ಪೇಷಂಟ್ಸ್ ಮಾಂತ ನಮೂನೆ ಪೇಷಂಟ್ಸ್ ಇಪ್ಪೇರು ಸುರುಗೊಂಜಿ ಕೇಂಡ ದಿನಕ್ಕೆ ಈತ ಪರ್ಪೇರು ಅಂದು 90 ಪಂಡ್ಪುನ ಓ ಅಂದ ಇಜ್ಜ ಅವು 90 ಒಂಜಿ ಕ್ವಾರ್ಟರ್ ಅಂದ ದಯಪಂಡ ಇತ್ತೆ ಎಂಕ್ಲೆಗೆ ಓ ಗೊತ್ತಿಪ್ಪೋಡು ಪಂಡ ಕ್ವಾರ್ಟರ್ ಏತಿ ML ಉಂಡು ಅಂದ ಗೊತ್ತಿಪ್ಪೋಡು ಇಜ್ಜಂಡ ಇನ್ನ ವ್ಯಾಲ್ಯೂಯೇಷನ್ ಕ್ಯಾಲ್ಕುಲೇಷನ್ ಮಲ್ಪೇರ ಆಪುಜ್ಜಿ ಆತ ಅಂಚದ ಪೇಷಂಟ್ ನಕ್ಲೆ ದಾದ ಪಂಡ್ಪುನಂದು ಗೊತ್ತಾವಡು ಅಂಚಾದ ಅನ್ ಕಲ್ತನ ತುಳು ಜಾಸ್ತಿ ಪಾತ್ರ ಎಂಕ್ಲ ಬಂಗಾಪುಡು ಅಂಚಾದಿ ಅನ್ನ ಕನ್ನಡಡೆ ಪಾತ್ರ ಇತ್ತೆ ನನ್ನ ಒಂಜಿ ಫಾದರ್ನೊಟ್ಟಿಗೆಲ್ಲ ಸುರುಗು ನಮ್ಮ ಇತ್ತೆ ಸುರು ಮಲ್ತನ ಇಂಗ್ಲೀಷ್ ಪಾತ್ರ ಶುರು ಮಲ್ತ ಬಕ್ಕ ಅವು ಕನ್ನಡಕ್ಕೆ ಕನ್ವರ್ಟ್ ಅಂಡ್ ಅಂದ ಆತ ನಡುಡು ತಪ್ಪಂಡ ಬನ್ನಿ ಮಾಪ್ ಮಲ್ಪಡಪ್ಪುಣ ಕಡೆಗೀರೆ
ಕಡೆಗ ಗೊತ್ತಾಂಡ ಫಾದರ್ ಎನ್ನ ಒಂಜಿ ಬ್ಯಾಚ್ ಜೂನಿಯರ್ ಹೈಸ್ಕೂಲ್ಡ್ ಯಾನ್ ಫಸ್ಟ್ PUC ದಿತ್ತೆ ಆರು 10th ದಿತ್ತೇರು ಸುಳ್ಳೆಡಾರ್ ಅಂತೋಡು ಅಂಚ ತಿಕ್ಕಂದಿನ ಜನ ಒಂಜಿ 15 ವರ್ಷದ ಬಕ್ಕ ತಿಕ್ಕನ ಎಂಕ್ಲೆಗ್ ಒಂಜಿ ನಾಗಬ್ರಹ್ಮನ ಒಂಜಿ ಕೃಪೆ ಎಂದು ತೋಜುಂಡು ಅತ್ತೆ ಸತ್ಯಗು. ನಾನೊಂಜಿ ಪಾತೆರ್ನ ವಿಷಯ ಐತೆ ತಾರಣ ಪಂಡರ ದ್ವೇಷದ ಬಗ್ಗೆ ಅತ್ತೆ ಇತ್ತೆ ಧಾರ್ಮಿಕ ಸಭೆಗೆ ಆಯ್ನ ಜನ ಯಾನತ್ ದಯಪಂಡ ಎಂಕ್ಲ ಡಾಕ್ಟರ್ ನಕ್ಲ ಎಂಕ್ಲ ತೂಪುನ ಮಾಮೂಲು ಸುರುದ ವಿಷಯ ನಿಕ್ಲೆ ಇಂಚಿನ ದಾದ ತಿನ್ಪರ್ ದಾದ ಪರ್ಪರ್ ಐಟಲ ಆರೋಗ್ಯ ಸರಿ ಇಪ್ಪುನ ಇಪ್ಪುಂಡ ಸರಿ ಆರೋಗ್ಯನ ಹಾಳು ಮಲ್ಪುನ ಉಪ್ಪುಂಡ ಅವು ಮಂತ ಗೊತ್ತಿಪ್ಪಡ ನಮ್ಮ ಪರ್ಪ ಇತ್ತೆ ಕೆಲವು ಜನ ಪಣ್ಪೇರು ಯಾನ್ ದಾದ ಆಲ್ಕೋಹಾಲ್ ದಾದ ಪರ್ಪುಜಿ ತಿನ್ಪುನ ಬರೀ ವೆಜಿಟೇಬಲ್ಸ್ ಮಾತ್ರ ಆರೋಗ್ಯ ಹಾಳಾಯ ರೈಟೆ ಯಾವು ಎಂಕ್ಲೆ ಗೊತ್ತುಂಡಿತ್ತೆ ಮೀನು ಬಾರಿ ಎಡ್ಡೆಂದು ಆ ಮೀನು ಮರೆಯಲಡ ನಮ್ಮ ತುಂಡವು ಕ್ಯಾಂಡಿ ಆತಿಪ್ಪುಂಡು ವೆಜಿಟೇಬಲ್ಸ್ ಲಂಚನೆ ವೆಜಿಟೇಬಲ್ಸ್ ಇತ್ತಾಂಡ ಫ್ರೆಶ್ ವೆಜಿಟೇಬಲ್ಸ್ ಇಪ್ಪುಂಡ ಸಾಧ್ಯತೆ ಇಜ್ಜಿ ಅಟ್ಲೀಸ್ಟ್ ಮೀನಾಂಡ ಒಂಚೂರು ಫ್ರೆಶ್ ತಿಕ್ಕು ಐಟೆ ಕ್ಯಾರೆಟ್ ಬೀಟ್ರೂಟ್ ಆಂಡ ಕಮ್ಮಿಟ್ಟು ಒಂಜಿ ಮೂಜಿ ತಿಂಗಳು ಫ್ರಿಜ್ ಕುಲ್ಲದು ಬತ್ತನವೇ ಆತಿಪ್ಪುಂಡು ಎಂಕ್ಲೆನ್ ಟೇಬಲ್ಗೆ ಅಂಚಾದಿರು ಫ್ರೆಶ್ ಕ್ಯಾಲ್ಕುಲೇಟ್ ಮಲ್ಪರ ಆಪುಜ್ಜಿ ಅಪ್ಪಗ ಅವೇ ಅಂಚನೆ ನಾನು ಒಂಜಿ ವಿಷಯಕ್ಕೆ ಕ್ಲಾರಿಫೈ ಕೊರೋಡಿತ್ತಂಡು ಮುಲ್ಪ ದಯಪಂಡ ಒಂಜಿ ಅಸನೋಡು ಒಂಜಿ ಬೆಸ್ಟ್ ಪಾತ್ರ ಪಂಡರ ಒಂಜಿ ಎಂಚ ಪಂಡ ಒಂಜಿ ಗಿಡ ನೆಡೋಡು ಒಂದು ಅತ್ತೆ ಯಾನ್ ಡೆಲ್ಲಿಗೆ ಪೋತಿತ್ತೆ ಅವರ ದಾದಲ್ಲಿ ಇಂಚ ಬರ್ಕಡ್ ಪೋಂದಿಪ್ಪು ಏರ್ಪೋರ್ಟ್ ರೀಚ್ ಆನಾಗ ಸುರೂಗು ಸುರಾಪುನದ ಮೂಂಗ್ ಕೊಂಚೂರು ಕಿರಿಂಬೇರೆ ಉಲೆ ಮಂತ ಉರಿ ಆಯ್ರ ಸುರಾಪುನ ಇತರ ರೀಸೆಂಟ್ ಆದ ತುಂಡ ನಮ್ಮ ಕುಡ್ಲದ ಹವಾಮಾನ ಆಲ್ಮೋಸ್ಟ್ ಹಾಳ ಒಂದುಂಡು ಮೋಸ್ಟ್ಲಿ ಈರೆಗೆ ಏತ ಅರ್ಥ ಆತಂಡ ನನಗೆ ಗೊತ್ತಜಿ ಇತ್ತದಕ್ಲಾಗ ಇತ್ತೆ ಒಂಚೂರು ಎಂಕ್ಲ ಸುರು ಯಾನ್ ಆಲ್ಮೋಸ್ಟ್ ಮುಲ್ಪ ಬತ್ತದೊಂಜಿ 3 ವರ್ಷ ಅಂಡು 3 ವರ್ಷ ಎಂಕ ಬದಲಾವಣೆ ಒಂದುಂಡು ಸುರುದ ಪಂಡ ಇತ್ತೆ ಸೆಕೆಂಡ್ ಅನ್ನೆಲ್ಲ ಸುರು ಆತಜ್ಜಿ ನನ್ನ ಒಂಜಿ ತಿಂಗಳು ಕರಿನ ಗೊತ್ತಾಪುಂಡು ಅತ್ತೆ ಅಂಚನೆ ಆಯ್ತು ಒಟ್ಟಿಗೆ ನಮ್ಮ ತೂಡಿಪ್ಪುನ ಎಂಕ್ಲಿನ ಆರೋಗ್ಯಲ ಆರೋಗ್ಯ ಸುರುದ ವಿಷಯ ಪಂಡದೊಂಜಿ ದ್ವೇಷ ಬಟ್ಟೆರವಲ್ಲಿ ನಮ್ಮ ಅಂದ್ ಅತ್ತೆ ಎಂಚ ಪಂಡ ಉಪನಿಷದ್ದೊಂಜಿ ಪಾತೆರುಂಡು ಪೂರ್ಣಮದಂ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣಮುದಚ್ಯತೆ ಪೂರ್ಣಸ್ಯ ಪೂರ್ಣಮಾದಾಯ ಪೂರ್ಣಮೇವ ವಶಿಷ್ಯತೆ ಅದೂ ಪೂರ್ಣ ಇದೂ ಪೂರ್ಣ ನಾವೆಲ್ಲರೂ ಒಂದು ಪೂರ್ಣದಿಂದಲೇ ಬಂದವ್ರು ಎಂಕ್ಲ ಮಾಂತಲ್ಲ ಬತ್ತನೊಂಜಿ ಪೂರ್ಣ ಅಂದ ಆ ಪೂರ್ಣ ಪಂಡದಾದ ಭಗವಂತ ಅಂದ ಅರ್ಥ ಅತ್ತೆ ಅಂಚನೆ ಪ್ರಹ್ಲಾದನ ಹಿರಣ್ಯಕಶಿಪುನೊಟ್ಟಿಗೆ ಕೇಂಡೆ ಪಣ್ಪೆ ಭಗವಂತ ಒಲ್ಪ ಒಲ್ಲೇರ ಅಂದ ಅಣುರೇಣು ತೃಣಕಾಷ್ಠದಲ್ಲಿಯೂ ಭಗವಂತ ಇದ್ದಾನೆ ಎಂದು ಪಣ್ಪೆ ಮತ್ತೆ ಅಣುರೇಣು ತೃಣಕಾಷ್ಠದಲ್ಲಿ ಎಪ್ಪುನ ಭಗವಂತ ಎಂಕ್ಲನ ಬರಿತಾ ಇಲ್ಲದಕ್ಲ ಎಂಕ್ಲನ ಒಟ್ಟಿಗಿತ್ತನ ಅಕ್ಲನ ಶರೀರ ಇಪ್ಪರ ಸಾಧ್ಯತೆ ಇಜ್ಜಿಯ ಆಯ್ ಹಿಂದುವೇ ಆವಡ್ ಕ್ರಿಶ್ಚನೇ ಆವಡ್ ಜೈನನೇ ಆವಡ್ ಓವೇ ಜಾತಿದಕ್ಲೆಲ್ಲ ಆವಡ್ ಅತ್ತೆ ಅಪಗ ನಮ್ಮ ಒಟ್ಟಿಗೆ ಇತ್ತನಕ್ಲ ನಮ್ಮ ದ್ವೇಷ ಮಲ್ತಿರಂದಾಂಡ ಎಂಕ್ಲನೇ ನಮ್ಮ ದ್ವೇಷ ಮಲ್ತನ ಅಂದರ್ಥ ಆ ದ್ವೇಷಡ್ದ ಅದು ಬರೋಂದಿಪ್ಪನ ಇತ್ತದ ಮಾಮೂಲಿದೊಂಜಿ ಕಾಯಿಲೆಗಳು ಸುರಾಪುನೊಂಜಿ BP ಆವಡ್ ಶುಗರ್ ಆವಡ್ ಅವು ಸರ್ವೇ ಸಾಮಾನ್ಯ ಎಂಚ ಪಂಡ ಇತ್ತೆ ನಮ್ಮ ಮಾಮಿ ಮರ್ಮಲ್ನ ಕಥೆಲು ಮಾಂತೆರಗ್ಲ ಗೊತ್ತುಂಡು ಮತ್ತೆ ಅಕ್ಲಿ ಏತು ಸೆಟ್ ಮಲ್ತಂಡ ಅಕ್ಲಿ ಸೆಟ್ ಆಪುಜ್ಜಿ ಸುರುಗೊಂಜಿ ಮರ್ಮಲ್ ಗಂಚನೆ ಮಾಮಿ ಭಾರೀ ಭಂಗ ಕೊರೊಂದಿತ್ತೆರ್ಗೆ ಈ ಮರ್ಮಲ್ದಾದ ಪಂಡಲ ಒಂಜಿ ದೇವ್ರನೊಟ್ಟಿಗೆ ಪೋದು ನಟ್ಟೆರ ಸುರು ಮಲ್ತಲ್ಲ ಎಂಚಾಂಡಲಿ ಮಾಮಿಡ್ದೊಂಜಿ ಮುಕ್ತಿ ಬೋಡು ದೇವರೇ ದಾದಾಂಡಲ ಒಂಜಿ ಕೊರ್ಲೆ ಎಂದು ಅಪ್ಪ ದೇವರ ಪಂಡರೆ ಆ ಒಂಜಿ ವರ ಕೊರ್ಕ ದಾದ ಪಂಡ ಈರ ದಾದ ನಟ್ಟುವೇರು ಐನ ಕೊರ್ಕ ಅಡೈನ 10% ಜಾಸ್ತಿ ಇರ್ನ ಮಾಮಿಗೆಲ್ಲ ತಿಕ್ಕೊಂಡು ಒಂದು ಅವು ಸುರುದೊಂಜಿ ಪ್ರಶ್ನೆಗೆ ಎಂದರು ಒಂಜಿ ವರಕ್ಕೆ ಎಂಡರು ದೇವರನೊಟ್ಟಿಗೆ ಎಂಚ ಪಂಡೆ ಎಂಕೊಂಜಿ 100 ಕೋಟಿ ದುಡ್ಡು ಕೊರಲೆ ಎಂದು ತತಾಸ್ತೊಂದು ಪಂಡರು ದೇವರು ಮರ್ಮಲ್ಗೊಂಜಿ 100 ಕೋಟಿ ತಿಕ್ಕೊಂಡು ಮಾಮಿಗೆ 1000 ಕೋಟಿ ತಿಕ್ಕೊಂಡು ರೆಡ್ಡನೆದವು
ಎನ್ನೊಂಜಿ ಬ್ಯೂಟಿಫುಲ್ ಪೊಣ್ಣಾದ ಮಲ್ಪುಲಂಜಿ ಪೊರ್ಲುದ ಪೊಣ್ಣಾದ ಐಶ್ವರ್ಯ ರೈಟ್ಲ ಮಿತ್ತ ಒಂದು ತಥಾಸ್ತು ಒಂದು ಪಂಡೇರು ಇತ್ತೆ ಮೂಜಿನೇ ವರ ಕೇಳುಡು ದಾಡಕೇನು ಲಿಂಬಲ್ ಮರ್ಮನ ಕ್ಲಿಯರ್ ಅಂಡಿತ್ತನೋಜಿ ಪಣೋಲಿ ಸರಿ ಒಂದು ಇಂಡಿಯನ್ ಸರಿಯಾದ ಭಾರತೀಯ ಮರ್ಮದ ಪಂಡ ಒಂದೇ ಎನ್ನ ಮಾಮಿ ಕೊಂಚ ಹಾರ್ಟ್ ಅಟ್ಯಾಕ್ ಆವೋಡು ಒಂದು ಆ ತಾಲಿ ಇಂಕ ಹಾರ್ಟ್ ಅಟ್ಯಾಕ್ ಆವೋಡು ಒಂದು ಕೇಣ್ಣ 10 ಸರ್ತಿ ಜಾಸ್ತಿಯಿಂದ ಅಂಡ ಮಾಮಿಗೆ ಜಾಸ್ತಿ ಹಾರ್ಟ್ ಅಟ್ಯಾಕ್ ಅಂಡ್ ಮಾಮಿ ಪೋಯದು ಮತ್ತೆ ಸೊ ಒರಿತನದಾದ 1,100 ಕೋಟಿ ಮರ್ಮದಗೆ ತಿಕ್ಕಂಡು ಮಾಮಿ ಪೋದಂಡ ಅತ್ತ ಅಂಚ ಸೊ ಒಂದು ದ್ವೇಷ ಮತ್ತೆ ಇತ್ತೆ ಮಾಮೂಲಿ ತೂಪುನ ನೀ ಅಂಚನೆ ವೈಕ್ ಇಂಕ ದಾದ ತಿಕ್ಕಜ್ಜಿಂದಾಂಡದ ಮಲ್ಲಜ್ಜಿ ಆಯ ಮಿತ್ತ ಬರೆಯರ ಬಲ್ಲಿ ಆಯ ಉದ್ಧಾರ ಆಯರ ಬಲ್ಲಿಂದ ಆ ಒಂಜಿ ದ್ವೇಷನ ಬುಡ್ದು ಬಂಡ ಎಂಕ್ಲೆಗ್ ಆರೋಗ್ಯಗಲ ಬೆಸ್ಟ್ ಜೀವನಗಲ ಬೆಸ್ಟ್ ಅಂಚ ಐತೊಟ್ಟಿಗೆ ರೆಡ್ಡನೇದವ ಬೋರ್ಡ್ ಆಯ್ನ ನಂಬಿಕೆ ಇತ್ತೆ ನಮ್ಮ ಧಾರ್ಮಿಕ ಸಭೆಡ್ ಇತ್ತೆ ನಾಗಬ್ರಹ್ಮನ ಕ್ಷೇತ್ರಗ ನಮ್ಮ ಬರ್ಪ ಬನ್ನಾಗ ದೇವರನ ಮಿತ್ತ ದೀಪನ ಒಂಜಿ ನಂಬಿಕೆ ವೆರಿ ಮುಖ್ಯ ಕಟೀಲಿಗೆ ಪೋನಾಗ ಚಪ್ಪಲಿ ಪಿದಾಯಿ ಬುಡ್ದು ಉಲಾಯ್ ದೇವರೇ ಗರ್ಭಗುಡಿಗೆ ಸುತ್ತು ಬರೋಂದಿಪ್ಪುನಾಗಲ್ಲ ಮನಸ್ಸಿಡಿಪ್ಪುನ ಒಂಜೇ ಆಲೋಚನೆ ದಾದ ಪಿದಾಯಿ ಪೋನಾಗ ಚಪ್ಪಲಿ ಒರಿತಿಪ್ಪೋ ಇಜ್ಜ ಅಂದ ಅಂಚನೆ ಅಂಡದಾದ ತಿಕ್ಕುನ ಸಾಧ್ಯತೆಲ್ಲ ಇಜ್ಜಿ ಯಾಕೆ ನಮ್ಮ ಈತೆಯ ಕೊರಡುಂದುಲ ಇಜ್ಜಿ ಪಂಡ ಈತೆ ಕಾಣಿಗೆ ಕೊರಡೊಂದು ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋಮೇ ಭಕ್ತಿಯ ಪ್ರವಂಚತಿ ಅದ್ವತ್ ಅಂತೇಳಿ ಪಣ್ಪುನ ಕೃಷ್ಣ ಭಗವದ್ಗೀತೆ ಇರೆಗ ದಾದ ಮನಸ್ಸುಂಡ ಐನ ಕೊರ್ಲೆ ಇತ್ತನಾತ್ ನಮ್ಮ ತುಳುನಾಡದ ಪಂಪ ದೈವೋಲು ಅಂತ ಗುಡ್ಡದ ಪೂಲ ಕೆರೆತ ನೀರಿಲ್ಲ ತೋಡದ ನೀರಿಲ್ಲ ಆತೆತಿ ಕೊರಂಡಲ ಯಾವೊಂದಾತೆ ಈತೇ ಬೋಡೊಂದು ದಾದೆಜ್ಜಿ ಮತ್ತೆ ಆಂಡ ಬೋಡೈನ ದಾದ ಪಂಡ ನಂಬಿಕೆ ಐಕ ನಮ್ಮ ಜೀವನದ ಸುರೂಗು ತೂಪುನ ದೇವರೇರ ಪಂಡ ಕೃಷ್ಣ ದೇವರು ದಾಯ ಪಂಡ ಅರ್ಜುನ ಪಣ್ಪೆ ಅರ್ಜುನಗ ಪೋನಾಗ ಒಂಚೂರು ಅಹಮಿತ್ತಂಡ್ ಯಾನ್ಗೆಂದೋಲಿಂದ ಕಂಪ್ಲೀಟ್ ಅಣ ಬಕ್ಕತ್ತಾಂಡ ಇಂಕ ದಾದ ಪುಜ್ಜಿಂದ ಅಪ್ಪಗ ಸುರೂಗು ಸುರುಮಲ್ತನ ಒಂಜಿ ಚಿಕಿತ್ಸೆ ಅಂದ ಪಣ್ಪುನ ದೇವರ ಕೃಷ್ಣ ಸುರುಮಲ್ತನ ಐಕ ಸುರೂಗು ಪಣ್ಪುನ ಒಂಜಿ ತ್ವಮೇವ ಶರಣಂ ವಚ್ಚ ಸರ್ವಭಾವೇನ ಭಾರತ ಅಂತ ಕಂಪ್ಲೀಟ್ ಆದ ಇಂಕೊಂಜಿ ಸರೆಂಡರ್ ಕೊರ್ಲೆ ಈರೆಗ ಮನಸ್ಸಿಗೆ ದಾದ ಎತ್ತಂಡ ಐನ ಬುಡ್ಲೇಂದು ಯಾಕೆ ವಾ ಡಾಕ್ಟರ್ಗೆಲ್ಲ ಪಣ್ಲೆ ಪೋಲೆ ಅರ ಕಂಪ್ಲೀಟ್ ಪಣ್ಪುನ ಒಂಜೆ ಎಂಕ್ಲಿಗೆ ತೀರ್ನಾಥ್ ನಮ್ಮ ಮಲ್ಪ ಅಂಡ ಒರಿತನ ದೇವರನ್ನ ಕೈಗೆ ಬಿಡ್ತಾನ ಅಂದ ಐಡ್ದಾದ ನಮ್ಮ ತೂಪ ಕೆಲವೊಂದು ಸರ್ತಿ ಡಾಕ್ಟರ್ ಅಂಕಲ್ ಪಣ್ಪೇರು ಕ್ಯಾನ್ಸರ್ ಪೇಷಂಟ್ ನಕ್ಲಿ ಎಂಕ್ಲ ತೂತ ಇಂಬೆರ್ ನಾಯಸ್ ಒಂಜಿ ಆಜಿ ತಿಂಗಳು ಮಾತ್ರ ಅಂದ ಮೂಜಿ ವರ್ಷ ಒರಿತನಕ್ಲ ಅಂತ ತೂತ ಆಯ್ತು ನಡುಟ್ಟು ಒಂಜಿ ವರ್ಷ ಹಿಡ್ದನ ಡಾಕ್ಟರ್ಗೆ ಹಾರ್ಟ್ ಅಟ್ಯಾಕ್ ಅದು ಪೋಯಿನಲ್ಲ ಉಂಟು ಪಂತನ ಡಾಕ್ಟರ್ ಎಜ್ಜಿತ್ತೆ ತೂಯರ ಅಂಚಲ್ಲ ಅಂಚ ಸುರುಕು ಬೋಡ ಒಂಜಿ ನಂಬಿಕೆ ಈ ನಂಬಿಕೆ ಒರಿಪಾವಡುಂದಾಂಡ ಈ ಧರ್ಮಕ್ಷೇತ್ರದ ಒರಿಯೋಡು ಅವು ಅತೀ ಮುಖ್ಯ ಇದು ಏಪ ಅವು ಧರ್ಮಕ್ಷೇತ್ರಕ್ಕೆ ಬರೋಂದಿಪ್ಪರು ಅಪಾಗ ಎಂಕ್ಲ ನಂಬಿಕೆಲ್ಲ ಜಾಸ್ತಿ ಆಪುಂಡು ಆಯ್ತೊಟ್ಟಿಗೆ ದ್ವೇಷಲ ಕಮ್ಮಿ ಆಪುಂಡು ಮನಸ್ಸು ದೇಹ ಕಂಪ್ಲೀಟ್ ಆದ ಆರೋಗ್ಯವಾದಿಪ್ಪುಂಡು ಒಂದು ಈತ ಪಂಡದ ನಮ್ಮ ನಾಗದೇವರ್ಲ ರಕ್ತೇಶ್ವರನ ದೇವರ್ಲ ಒಂಜಿ ಕೃಪೆ ಮಾಂತೆರ್ಲ ಮಿತ್ತಿಪ್ಪೋಡು ಒಂಜಿ ನನ್ನ ದುಂಬುಗುಲ ಒಂಜಿ ಮಲ್ಲ ಕ್ಷೇತ್ರ ಆವಡ ಬೆಳಗದಿಂದ ಒಂಜಿ ಹಾರೈಕೆ ಎನ್ನ ಅವಕಾಶಕ್ಕೆ ಧನ್ಯವಾದಗಳು. ಜೈ ಹಿಂದ್. ಪೊರ್ಲುದ ಪಾತೆರ ಡಾಕ್ಟ್ರೆ ಭಾರಿ ಪೊರ್ಲುದ ಪಾತೆರ ಇದು ತುಳು ಬರ್ಪುಜಿ ಬಂಡಾರು ಇಂದೇರ್ದು ವಿದ್ವತ್ತದ ಮಲ್ಲ ತುಳು ಬೆರಡುಂಡು ದೇಕೇಂಡ ಅನೂರೇನು ತೃಣಕಾಷ್ಟುಡು ದೇವೇರುಲ್ಲೇರಿಂದ ಬಂಡಾರು ಏತು ಪೊರ್ಲದ ಅರ್ಥ ಆಮೇತ ಮರ್ಗೆಲ್ಡು ಒಂಜಿ ಜಾತಿ ಈಮೇತ ಮರ್ಗೆಲ್ಡು ಒಂಜಿ ಜಾತಿ ತಿಂಡ ನಡುತ ಮರ್ಗೆಲ್ಡು ನಮತ್ತಡ ಪೂರರ್ನಲ ಆ ಉಡಲಿಡು ಭಗವಂತೆ ಉಲ್ಲೇರು ಬಂಡಾರು ವಿಶ್ವಾಸ ಪನ್ಪಿನಂಚಿನ ಮನುಷ್ಯಗ ಬೋರ್ಡು ಬಂಡಾರು ಅವು ಮಾತ ಸರಿ ಒಂಜಾತ ಪುರಾಣದ ಕೆಲವೊಂಜಿ ಶ್ಲೋಕನ ಉಲ್ಲೇಖ ಮಾಡ್ತಾರೆ ಆ ಅರ್ಜುನಗ ಆ ಕೃಷ್ಣ ಕೊರ್ನಂಚಿನ ಸಂದೇಶ ಅದು ಪಡು ಪ್ರತಿ ಒಂಜಿ ವಿಚಾರ ಬಾರಿ ಪುರ್ಲುದ ಒಂಜಿ ಇಂಥ ಅಧ್ಯಕ್ಷೀಯ ಇದನ್ನ ನುಡಿ ಡಾಕ್ಟರ್ ಪುನೀತ್ ಸರ್ಗೆ ಮಾತೆರಲು ಜೋರ್ದ ಕೈತಾಟ ಅದಕ್ಕೆ ಸೊಲ್ಮೆನ್ ಸಂದೈತ ಮಲ್ತೊಂದು ಇತ್ತೆ ಮಾತೆರೆಲ್ಲ ಮೂಕೆಡು ಸೊಲ್ಮ ಸಂದೈತ ಮಲ್ಪೇರೆ ಬರ್ಪೇರು ಚಂದ್ರಾಸ್ ದಾಸ್ ಬೇರೆ ಇತ್ತೆ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಲ್ಪಡು ಬಂದಕ್ಕೆ ಏನದಿಲ್ಲ ಅಂದರೆ ಈ ಕಾರ್ಯಕ್ರಮದ ಧನ್ಯವಾದನು ಚಂದ್ರ ಸೇರ್ ಮನ್ಮನೆ ದುಂಬು ಈ ಕಾರ್ಯಕ್ರಮವು ಕರಿನ ವರ್ಷಲ
ಎನ್ನ ಮಿತ್ರೇರು ರೋಯ್ತುಲಲ್ಲ ಕಾರ್ಯಕ್ರಮ ನಿರೂಪಣೆಯನ್ನು ಬಾರಿ ಅಚ್ಚುಕಟ್ಟಾದ ಬಾರಿ ಪೊರ್ಲುಡಿ ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತು ಕೊಡ್ತೀರಿ. ಅರೆಗೆ ವಿಶೇಷವಾದ ನಿಖಲ್ನ ಬಕ್ಕ ನಾಗಬ್ರಹ್ಮ ಸೇವಾ ಸಮಿತಿ ಪರದು ಹೃತ್ಪೂರ್ವಕ ಅಭಿನಂದನೆ ಬಕ್ಕ ಧನ್ಯವಾದ. ಅರೆಗೆ ಸಮಿತಿದ ಪರವಾದ ಎಂಗಲ್ನ ಪದಾಧಿಕಾರಿನಕಲು ಸಾಲ್ ಪಾಡ್ದು ಗೌರವಿಸೋಡು ಬಂದು ವಿನಂತಿ ಮಲ್ಪ ನಿರೂಪಣೆ ಮಲ್ಪರ ಎಡೆಗೆ ನಾಗಬ್ರಹ್ಮ ದೇವರು ನನಲ ಎಡೆಗೆ ಬರೆಯರೆ ಆಶೀರ್ವಾದ ಮಲ್ಪಾಡು ವಿನಂತಿ ಮಲ್ತೊಂದು. ಈ ಸಭಾ ಕಾರ್ಯಕ್ರಮಕ್ಕೆ ಆಶೀರ್ವಾಸನ ಕೊರ್ರೆ ಬತ್ತನ ಗೋಪಾಲಕೃಷ್ಣ ಅಸ್ರನೇರಿಗೆ ನಿಖಲ್ನ ಮಾತಿನ ಪರವಾದ ಅಂಚೆನೆ ನಾಗಬ್ರಹ್ಮ ಕ್ಷೇತ್ರದ ಉಡಲ್ದಿನ ಸೊಲುಮೇಲನೆ ಕೊರೊಂದುಲ್ಲೆ. ಅವೇ ರೀತಿ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆದ ನಮಕ್ ಬಾರಿ ಒಂಜಿ ಎಡ್ಡೆ ಚುಟುಕಾಯನ ವಿಷಯನು ಮನಮುಟ್ಟುನ ಅಂಚಿನ ರೀತಿಡ್ ನಮ್ಮ ಸಾಮಾಜಿಕ ಸಂಸಾರಿಕಾಯನ ವಿಚಾರವನ್ನು ಪಂಡೊಂದು ನಮ್ಮೊಟ್ಟಿಗೆ ಇತ್ತದ ಅಧ್ಯಕ್ಷೀಯ ಭಾಷಣ ಮಂತನ ಡಾಕ್ಟರ್ ಪುನೀತ್ ಮೇರೆಗೆ ನಮ್ಮ ಸಮಿತಿ ಪರವಾದ ನಿಖಲ್ ಮಾತರ ಪರವಾದ ಉಡಲ್ದಿಂಜಿನ ಸೊಲಿಮೇಲ ಸಂದಾಯಿತ ಬಂದೊಂದುಲ್ಲೆ. ಅವೇ ರೀತಿ ನಮಕ್ ಬಿನ್ನೆರಾದು ಬರ್ತದೆ ಒಂದನೆಯ ಫಾದರ್ ರೊನಾಲ್ಡ್ ಕಾಸ್ತಾ ಮೇರ್ಲ ನಮಕ್ ಜಾತಿ ಭೇದ ಓವೆಜ್ಜಂದೆ ಕ್ಷೇತ್ರಲ ಎಡ್ಡೆ ಅವಡು ಕ್ಷೇತ್ರ ಬರ್ಪಣ ಜನಕುಲ್ಲ ಎಡ್ಡೆ ಅವಡು ನಮ್ಮ ಒಂಜಾತು ಬಾಲಗ ಪನ್ಪುನ ಒಟ್ಟಿಗೇನೆ ಎಡ್ಡೆ ಶುಭ ಸಂದೇಶ ಕೊಡ್ತೇವೆ. ಅರೆಗಲ ಸಮಿತ ಪರವಾದ ಉಡಲ್ ದಿಂಜಿನ ಸೊಲಮೇನ ಕೊರ್ಪೆ. ಅವೇ ರೀತಿ ನಮ್ಮ ಒಟ್ಟು ಉಪ್ಪೋಡು ಒಟ್ಟು ಇತ್ತಿನ ಒಟ್ಟಿಗೇನೆ ಎಂಚ ಉಪ್ಪೋಡು ಪನ್ಪುಣೆ ಸಂದೇಶ ಕೊಡ್ತೇವೆ. 5 ಬೊಕ್ಕ ಯಾನು ಎಂಚಿನ ಪನೋಡು ಪನ್ಪುಣ ವಿಷಯನು ಇನಿ ನಮ್ಮ ಊರುಡ್ದಾದ ನಡ್ತೊಂದುಂಡು ಅವೆಲ್ಲ ಮನ ಮುಟ್ಟುಲಕ ಕೊಡ್ತೇವೆ. ನಮ್ಮ ತುಳು ಅಕಾಡೆಮಿದ ಸದಸ್ಯರಾಯನ ತಾರನಾಥ್ ಗಟ್ಟಿ ಕಾಪಿಗಾಡು ಅರೆಗೆ ನಿಖಲ ಮಾತೆಲ ಪರವಾದ ಸಮಿತ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇನ ಸಂದಾಯಿತ ಮನ್ಪೆ. ಅವೇ ರೀತಿ ಭಾಗವಹಿಸಿನ ನಮ್ಮ ಇಡೀ ಕಾರ್ಯಕ್ರಮಕ್ಕೆ ಅಂಚೆನೆ ಈ ಕಾಂಡೇರ್ದು ಬಯ್ಯ ಮುಟ್ಟ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ನ ಮಾತಾ ಬಂಧುಲೆಗಳ ಅವೇ ರೀತಿ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಂತನ ಮಾತರೆಗಳ ಧನ್ಯವಾದ ಕೊರ್ಪುಣದ ಒಟ್ಟಿಗೇನೆ ನಮಕ್ ಈ ಕಾರ್ಯಕ್ರಮ ಅವಡೆ ಪೂಜೆ ನಡಪಣೆಕಾವಡು ಹಲವಾರು ರೀತಿದ ಸಹಾಯ ಸಹಕಾರ ಹೊಡ್ತೇವೆ. ಅವು ನಮಕ್ ಸಾಮಗ್ರಿ ಆವಡು ನಮಕ್ ಮನ್ಮಣ ಸೇವೆ ಆವಡು ನಮಕ್ ಪೋಯಿನ ಅಲ್ಪ ಆವಡು ಒವೇ ಒಂಜಿ ಇಜ್ಜಿ ಮನ್ಮಣೆ ಬಂದಿದ್ದೇರಿ ನನಾತ್ ಮನ್ಪುಲೆ ನನಾತ್ ಸಹಕಾರ ಮನ್ಪುವ ಪನ್ಪನ ರೀತಿ ಕೊಡ್ತೇವೆ. ಆಣ ಒವೆಲ್ಲ ಮನ್ಪೆರೆ ನಮಕ್ ಎಕ್ಕಡು ಪಲ್ಲೆಕನೆ ರಡ್ಡು ಪೊಲೀಸ್ದಾಗಲು ಕಾಪುಣೆ ಅಂತ ವಿಚಾರವಾದ ನಂಗೆ ಮನ್ಪೆರೆ ಸಾಧ್ಯತೆ ಕಮ್ಮಿ ಉಂಡು. ಐಕ್ಯ ಆದ ವಿಷಾದ ಪಣೊಂದು ನನಾದ ಬರ್ಪಣ ಕಾರ್ಯಕ್ರಮನು ಎಡ್ಡೆಯಾದ ಮನ್ಪುಗ ನಿಖಲ ಮಾತಿನ ಸಹಕಾರದ ತಂದು ಇಡೀ ಭಾಗವಹಿಸಿನ ನಮ್ಮ ಸಮಿತಿದ ಅಧ್ಯಕ್ಷರು ಅಂಚೆ ಪದಾಧಿಕಾರಿ ಮಹಿಳಾ ಸೇವಾ ಸಮಿತಿ ಪದಾಧಿಕಾರಿ ಮಾತೆರೆಗಳ ಉಡಲ್ದ ಸೊಲ್ಮೇನ ಸಂದಾಸದೆ ಈ ಕಾರ್ಯಕ್ರಮ ಅಕೇರಿದ ಚುಕ್ಕಿ ದೀಪೇನ್.